ಫ್ರೆಂಡ್ಸ್ ಬಕ್ಕೊಂಜಿ ಗುಡ್ ನ್ಯೂಸ್ ದಾದ ಗೊತ್ತುನ ಯಾನಿ ಪುಣ್ಣು ಬಾಲೆನೆ ಅಡಾಪ್ಟ್ ಮಂತೊಂದುಲ್ಲೆ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಗ ತಿಂಪುನು ಬರ್ಬಾದ ಅದು ಪೋಪು ನಂಚಿನ ಪೂರ ಆಪುಂಡು. ಸೊ ಐಕೋಸ್ಕರ ಯಾನು ಪರಿಹಾರ ಪತ್ತೊಂದು ಬೈದೆ ಅಂಚೆನೆ ಹೀಲಿಂಗ್ ಕೊಡ್ಲ ನಿಕ್ಲಿಗೆ ಅನ್ಕೊಪ್ಪೆನ್ನು ಮಸ್ತ್ ಜನ ಹೆಲ್ಪ್ ಆವು. ಹೇ ಗೈಸ್, ನಮಸ್ತೆ, ಮಾತೆಂಚೆಲ್ಲರು ಸೌಖ್ಯತ್ತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಫ್ರೆಂಡ್ಸ್ ಬಕ್ಕೊಂಜಿ ಗುಡ್ ನ್ಯೂಸ್ ದಾದ ಗೊತ್ತುನ ಯಾನಿ ಪುಣ್ಣು ಬಾಲೆನೆ ಅಡಾಪ್ಟ್ ಮಂತೊಂದುಲ್ಲೆ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಪುಂಡು. ಶಾಕ್ ಆಡ ನಿಕ್ಲಿಗೆ ಯಾನಂಗೆ ಪೊಕ್ಕಡೆ ಬನ್ನಿ ದಯಗಂದು ಪಣ್ಣಗೆ ಅಡಾಪ್ಟ್ ಮಂಪುನ ಮಲ್ಲತ್ತು ಎಂಗೆ ಪೊಣ್ಣು ಬಾಲೆ ನಿಜವಾಗಲೂ ಇಷ್ಟನೇ ಆಂಡ ಅಡಾಪ್ಟ್ ಮಂಪುನ ಮಲ್ಲತ್ತು ಐಡ್ದಕ್ಕ ಆ ಬಾಲೆ ಗೊಂಜಿ ಈತೆ ಪಣ್ಣದು ಟೈಮ್ ಸ್ಪೆಂಡ್ ಮಾಡ್ಕೊಡು. ನಮ್ಮ ಎನ್ನ ಬ್ಯುಸಿ ಶೆಡ್ಯೂಲ್ ಲೈಫ್ ಹಿಂಗೆ ಮಸ್ತ್ ಇಷ್ಟ ಪುಣ್ಣು ಬಾಲೆ ಪಂಡ ಹಿಂಗೆ ರಡ್ಡಲ್ಲ ಗಂಟೆಲೆ ಆಣಲ್ಲ ತುಪ್ಪುನು ಅಂಚ ಪುಂಜೋಕಲು ಪುನಗ ಯಾನು ಮ್ಯಾರೇಜ್ ಹಿಡಿದು ಎಷ್ಟೋ ಜನಕ್ಕೆ ಕುಜಾಲ್ ಕಟ್ಟುನು ಮೇಕಪ್ ಅನ್ಪುನು ಇಂಚಿನ ಪೂರ ಮಸ್ತ್ ಇಷ್ಟ ಇಂಕು ಎನ್ನ ಕಸಿನ್ಗಳ ಜೋಕ್ಲಿಗೆ ಕಸಿನ್ ಅಲ್ಲ ಮೆಗ್ದಿನಕ್ಲಿಗೆ ಎನ್ನ ಕಸಿನ್ಗೆ ಪೂರ ಮಂತೊಂದಿತ್ಯಾನು ಹೇರ್ ಸ್ಟೈಲ್ ಅವಡು ಮೇಕಪ್ ಅವಡು ಇಂಚ ಪೂರ ಮಂತೊಂದಿತ್ಯಾನು. ಸೊ ಪೊಣ್ಣು ಬಾಲೆ ಮಸ್ತ್ ಇಷ್ಟ ಇಂಕು ಅಂಚ ಒಂಜಿ ಅಡಾಪ್ಟ್ ಮನ್ಪುನಂಚಿ ಒಂದು ಇತ್ತು ನಿಂಕು ಆಂಡ ಐಕೊಂಜಿ ಕೆಲವು ಪ್ರೊಸೀಜರ್ ಉಪ್ಪುಂಡು. ಮಸ್ತ್ ಜನತ ಇನಿ ಒಂಜಿ ರಿಕ್ವೆಸ್ಟೆಡ್ ವೀಡಿಯೋನು ಯಾನು ಪಾಡೊಂದುಲ್ಲೆ ಮಸ್ತ್ ಜನ ಇಂಕ್ ರಿಕ್ವೆಸ್ಟ್ ಮಂತೊಂದುಲ್ಲೆರು ಮೇಡಮ್ ಈ ಒಂಜಿ ಟಾಪಿಕ್ದ ಬಗ್ಗೆ ಒಂಜಿ ಇರ್ನ ಚಾನಲ್ ವೀಡಿಯೋ ಮನ್ಪುಲೆ ಪಂಡದು ಅಕಲ ಲೈಫ್ ಏತೋ ಜನಕ್ಕೆ ಇಂಚ ಆವೊಂದು ಘಟನೆ ಅಂಚೆನೆ ಎನ್ನ ಲೈಫ್ ಉಡ್ಲ ಒಂಜಿ ಪೋಯಿನ ವಾರೊಡ್ಲ ಇಂಚ ರೀಸೆಂಟ್ಲಿ ಆಂಡ್ ಓಕೆ. ಸೊ ಆ ಒಂಜಿ ಕಾನ್ಸೆಪ್ಟ್ ಪತ್ತೊಂದು ಬೈದ್ಯಾನು ನಿಕ್ಲಿಗೆ ನೆಟ್ಟು ಪರಿಹಾರ ತಿಪ್ಪು ಎತೋ ಜನ ಪಾಪ ಸ್ಟ್ರಗಲ್ ಮಂತೊಂದು ಉಪ್ಪೇರು. ಮೇಯ್ನ್ ವಿಷಯದಾದಂದು ಪನ್ನಗ ಎವಿಲೈ ಬಕ್ಕ ಬ್ಲ್ಯಾಕ್ ಮ್ಯಾಜಿಕ್ ಮುಂದೆ ತಾತು ಬೆತ್ತುಬಾರ್ದಿನ ಓಲೆಜ್ಜಿ ನಿಕ್ಲಿಗೆ ಏರ್ಲ ದೂರ ಹೊಡ್ಕೊಳ್ಳೋದು ಮನ್ಪೊಡು ನಿಜ್ಜಿ ಜಸ್ಟ್ ನಿಕ್ಲ ಬಗ್ಗೆ ಒಂಜಿ ಕೆಟ್ಟ ಆಲೋಚನೆ ಕೊರ್ನಲ್ಲ ನಿಕ್ಲು ತರೆಡ್ದು ತಿರ್ತು ಮುಟ್ಟಲ್ಲೊಂಡತ ಕಂತೊಂದಿ ಬರ್ಪಾರು ಮುಟ್ಟಿನ ಬಕ್ಕಿನ ಪೂರ ಬರ್ಬಾದಾದು ಹುಷಾರಿಜ್ಜನ್ನೆ ಬೋರುನು ಇಲ್ಲದ ಮೆಂಬರ್ನಕ್ಕೆ ಹುಷಾರಿಜ್ಜನ್ನೆ ಹಾಪಿನಿ ಮುಟ್ಟಿನ ಬಕ್ಕಿನ ಬೇಲೆ ಹಾಪುಜಿ ಪೂರ ಸ್ಟ್ರಕ್ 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 ಅದು ಹುಷಾರ್ ಪಂಡ ನಿಕ್ಲು ಹುಷಾರಿಜ್ಜನ್ನೆ ಬೋರ್ನಾಣ ನಿಕ್ಲ ಆ ಒಂಜಿ ಕಾಸು ಉಂಡತ ಮೆಡಿಸಿನ್ಗೆ ಪೋಪುಂಡು ಬೆಂದಿನ ಕಾಸು ಪೂರ ಮೆಡಿಸಿನ್ಗೆ ಪೋಡ ಬಂಜಿಗೆ ದದ ತಿನ್ಪುನು ಬರ್ಬಾದ ಅದು ಪೋಪು ನಂಚಿನ ಪೂರ ಆಪುಂಡು. ಸೊ ಐಕೋಸ್ಕರ ಯಾನು ಪರಿಹಾರ ಪತ್ತೊಂದು ಬೈದೆ ಅಂಚೆನೆ ಹೀಲಿಂಗ್ ಕೊಡ್ಲ ನಿಕ್ಲಿಗೆ ಅನ್ಕೊಪ್ಪೆನ್ನು ಮಸ್ತ್ ಜನ ಹೆಲ್ಪ್ ಆವುಂಡು ಓಕೆ. ಸೊ ರೀಸೆಂಟ್ಲಿ ಅದು ಎನ್ನ ಲೈಫ್ ಲಾಂಡ್ ಎವಿಲೈ ವಾ ಟೈಪ್ ಆಪುನು ಒಂದು ಎನ್ನ ಒಂಜಿ ಆಜಿ ವರ್ಷ ದುಂಬುಲ ಆದಿತ್ತನೆ ಎವಿಲೈ ಆದಿತ್ತಲು ಅಂಚೆನೆ ರೀಸೆಂಟ್ಲಿ ಹಂಡು. ಸೊ ಯಾನು ಅವು ಎಂಚಿನ ಹಣ್ಣುಗಳ ಯಾನು ಪನ್ಪೆ ಓಕೆ. ಸೊ ಐಡ್ ದುಂಬು ಯಾನು ಒಂಜಿ ಕೊಡೊಂಜಿ ಮೇಯ್ನ್ ಇಂಪಾರ್ಟೆಂಟ್ ವಿಷಯ ಪನ್ಪೆ ದಾದಾ ಪಂಡ ಎತೋ ಜನಕ್ಕೆ ಕಣನಿ ಬುಡಿದಿನ ರಿಲೇಷನ್ಶಿಪ್ ಮಸ್ತ್ ಪ್ರಾಬ್ಲಮ್ಸ್ ಅವನುಪ್ಪುನು ಡಿವೋರ್ಸ್ ಮುಟ್ಟಕ್ಕೆ ಕೇಸ್ ನಡತದುಪ್ಪುಡು ಬಕ ಎತೋ ಜನಕ್ಕೆ ಪ್ರಾಯಗ ಬೈದಿನ ಪೊಣ್ಣುಲೆಗೆ ಪ್ರಪೋಸಲ್ ಬರ್ಪುಜಿನ ಪನ್ನೊಂದುಪ್ಪೇರು ಐಡ್ದಕ್ಕ ಎತೋ ಜನಕ್ಕೆ ಜಾಬ್ ಎಕ್ಸ್ಪೆಕ್ಟ್ ಮಂತೊಂದುಪ್ಪೇರು ಪಾಪ ಗ್ರ್ಯಾಜುಯೇಷನ್ ಅದು ಎತೋ ಜನ ಇಲ್ಲಡೆ ಕುಲ್ದೇರು ಜಾಬ್ ಬರೋದು ನಿಜ್ಜಿ ಪಣ್ಣದು ಐಡ್ದಕ್ಕ ಮ್ಯಾರೇಜಿಗೆ ಪ್ರಾಯಗ ಬೈದಿನ ಪೊಣ್ಣುಲು ಮ್ಯಾರೇಜಿಗೆ ಪ್ರಪೋಸಲ್ಗೆ ಎಕ್ಸ್ಪೆಕ್ಟ್ ಮಂತೊಂದುಪ್ಪೇರು ಬಕ ಅಬ್ರಾಡ್ಗೆ ಟ್ರೈ ಮಂತೊಂದು ಪೇರು ಅಕ್ಲೆಗ್ ಬ್ಲಾಕೇಜ್ ಬರ್ಪು ಮಸ್ತ್ ವೀಸಾ ಬರ್ಪುಜಿಂದು ಪನ್ಪೇರು. ಸೊ ಮಾತೆಕ್ಲ ಸೊಲ್ಯೂಷನ್ ಎಂಡೊಂಡು ತುಲೆ ಅನ್ನ ಡಿಸ್ಪ್ಲೇಡ್ ನಂಬರ್ ಪಡ್ಬೇನು ಮುಲ್ಪ ಬತ್ತದು ಕಾಂಟ್ಯಾಕ್ಟ್ ಅಲ್ಲಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಥ್ರೂ ನಿಕ್ಲೆಗೆ ಅನ್ನ ಪ್ರಾಬ್ಲಮ್ಗೆ ಸೊಲ್ಯೂಷನ್ ಕೊರ್ಪೆ ಮಾತ್ರ ಅವು ಚಾರ್ಜಸ್ ಇನ್ಕ್ಲೂಡ್ ಆದಪ್ಪುನು ಪಬ್ಲಿಕ್ ಅದು ಕೊರ್ಪಿನ ಪೂರ ಫ್ರೀ ಆದಪ್ಪುನು ಟೆಕ್ನಿಕ್ಸ್ ಪೂರ ಸಪ್ರೇಟ್ ಅದು ನಿಕ್ಲ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಇತ್ತು ನಾನು ಅಲ್ಪ ಬತ್ತದ ಇಂಕ್ ಮೆಸೇಜ್ ಪಾಡೋಲಿ ಅತ್ತ ನನ್ನ ಡೈರೆಕ್ಟ್ ಕಾಲ್ ಮಂಪಲಿ ಅವು ಮಾತ್ರ ಚಾರ್ಜಸ್ ಇನ್ಕ್ಲೂಡ್ ಆದಪ್ಪುನು ಓಕೆ. ಸೊ ಎತೋ ಜನತೆ ಎನ್ನ ಕ್ಲೈಂಟ್ ನಕ್ಲ ಫೀಡ್ಬ್ಯಾಕ್ ನಿಕ್ಕಲು ಎನ್ನ ಕಮ್ಯುನಿಟಿ ಪೋಸ್ಟ್ ಉಡ್ಲ ತೂದುಪ್ಪರು. ಸೊ ಅಕ್ಲ ಯಾನು ಒಂಜಿ ಎನ್ನ ವೀಡಿಯೋದ ಮಿಡ್ಲ ಯಾನು ಸ್ಕ್ರೀನ್ ಶಾಟ್ ಪಾಡ್ದುಪ್ಪೆ ಇವರುಡ್ಲ ಮಸ್ತ್ ಅದ್ಭುತ ಟೈಪ್ಡು ಎತೋ ಜನತೆ ಇಂಕ್ ಕ್ಲೈಂಟ್ ನಕ್ಲ ಫೀಡ್ಬ್ಯಾಕ್ ಬೈದನು ತೂಲು ಎಡ್ಡ ರಿಸಲ್ಟ್ ಕೆಲದಕ್ಲೆ ಒಂಜಿ 10 ದಿನಟ್ಟು ಬೈದಿನೊಂಡು ಕೆಲದಕ್ಲೆ 5 ದಿನಟ್ಟು ಬೈದಿನೊಂಡು ಕೆಲದಕ್ಲೆ 3 ದಿನಟ್ಟು ಬೈದಿನೊಂಡು ಕೆಲದಕ್ಲೆಗ್ ಆ ಒಂಜಿ ಟೈಮ್ ಕರೀದು ಬೈದಿನಲ್ಲುಂಡು ಆಂಡಲ ಕೆಲದಕ್ಲು ಗೀವ್ ಅಪ್ ಮನ್ಪುಜೇರು ಕೆಲದಕ್ಲು ಮೇಡಮ್ ಅನ್ನ ಈತಿ ದಿನಾಂಡು ರಿಸಲ್ಟ್ ಬೈಜಿಂದು ಪನ್ಪೇರು ಅಂಚತ್ತು ಕೆಲದಕ್ಲು 21 ದಿನ ಕ್ರಾಸ್ ಆದಲ ಬೈದಿನುಂಡು ಬಕ ಯಾಮಿನಿ ಕೊಟ್ಟಿನ ಸ್ವಿಚ್ ಬೋರ್ಡ್ ಆವಡು ಹೀಲಿಂಗ್ ಕೋಡ್ ಆವಡು ನಿಕ್ಲೊಂಜಿ ಟಾಸ್ಕ್ ಲಕ ಮನ್ಪೊಚ್ಚಿ ಎಂಕ್ಲಿಗೆ ಒಂಜಿ ಅಕ್ಕ ಒಂಜಿ ಕೊಡ್ತೇರು ಆ ಒಂಜಿ ವಿಷಯ ನಿಕ್ಲು ಕಂಪ್ಲೀಟ್ ಮನ್ಪೊಡು ಪಂಡದು ಎನ್ನ ಒಂದೇಕೋಸ್ಕರ ಮನ್ಪೊಚ್ಚಿ ನಿಕ್ಲೆಗೂ ಆ ವಿಷಯ ನಿಕ್ಲೆ ಪಡೆಯರಂಡು ಆ ಒಂಜಿ ವಿಷಯನ ನಿಕ್ಲು ಯೂಶಲೈಸ್ ಮನ್ಪೊಡು. ಫಾರ್ ಎಕ್ಸಾಂಪಲ್ ಜಾಬ್ದ ಆಫರ್ ಲೆಟರ್ ಬತ್ತಿಲ್ಲಕ ನಿಕ್ಲು ಇಂಟರ್ವ್ಯೂಡು ಅಟೆಂಡ್ ಆಯ್ಲಕ ಇಂಟರ್ವ್ಯೂ ಸಕ್ಸಸ್ ಆಯ್ಲಕ ಐಡ್ದಕ ಜಾಬ್ಗೆ ಜಾಯಿನ್ ಆಯ್ಲಕ ಸ್ಯಾಲ್ರಿ ಕ್ರೆಡಿಟ್ ಆಯ್ಲಕ ಯೂಶಲೈಸ್ ಮನ್ಪೊಡು ಯಾನ್ ಕೊರ್ನಂಚಿನ ಸ್ವಿಚ್ ಬೋರ್ಡನ್ನು ಚಾಂಟಿಂಗ್ ಮನ್ಪೊಡು ಹೀಲಿಂಗ್ ಕೋಡುನು ನಂಬರ್ ಕೈಟ್ ಪಾಡ್ಯಾರಪ್ಪು ಅಲ್ಪ ಪಾಡೋಡು ಆ ಟೈಪ್ ಕೂಡ ನಿಕ್ಲು ಶ್ರದ್ಧೆ ಮಂತೊಂದಿತ್ತು ನಾಡ ಖಂಡಿತವಾಗಲ್ಲ ನಿಕ್ಲೆ ರಿಸಲ್ಟ್ ಬೇಗ ಬರ್ಪುನು ಎಂಕುಲು ಮುಲ್ಪ ಕೊರ್ನಾಡ ಐಡಕ ಆ್ಯಕ್ಷನ್ ಪಣ ನಿಕ್ಕುಲ್ನ ಐತ ಪಿರವಡು
ಮಂತ್ನ ಮಾತ್ರ ನಿಕ್ಲಿಗೆ ರಿಸಲ್ಟ್ ಬರ್ತೀನಿ ಕೆಲದಕ್ಕೂ ಲೇಟ್ ರಿಸಲ್ಟ್ ಬರ್ತೀನಿ ಮೇಡಮ್ ಇಂಗ್ಲ 10 ದಿನ 12 ದಿನ ಪನ್ಪಿರು. ಸೊ ಯಾಮೆಂಜಿ ನಿಕ್ಲಿ ಉದಾಹರಣೆ ಕೊಡ್ತೀನಿ ಒಂಜಿ ಟೀಚರು 40 ಜನ ಸ್ಟೂಡೆಂಟ್ಸ್ಗೆ ಕಲ್ಪವನ ಮೆಥಡ್ ಸೇಮ್ ಉಪ್ಪುಡು. ಕೆಲದ ಜೋಕುಲು ಎಡ್ಡೆ ಮಾರ್ಕ್ಸ್ ಎತ್ತದು ಡಿಸ್ಟಿಂಕ್ಷನ್ ಹಾಕುವ, ಕೆಲದ ಜೋಕುಲು ಡುಮ್ಕಿ ಹಾಕುವ. ಇತ್ತೆ ನಿಕ್ಲು ಬ್ಲೇಮ್ ಮನ್ಪುನು ಬ್ಲೇಮ್ ಏರೆಗೆ ಮನ್ಪೋರೆ, ಟೀಚರೇ ಮನ್ಪೋರ ಸ್ಟೂಡೆಂಟ್ಸ್ ಮನ್ಪೋರ. ದಾಯಕ ಬಣ್ಣ ಟೀಚರು ಒವೇ ಒಂಜಿ ತಾರತಮ್ಯ ಇಚ್ಚಂದ್ರೆ ಒಂಜಿ ಜೋಕ್ಲಿಗೆ ಒಂಜೇ ಟೈಪ್ ಕಲ್ಪದ ಕೊಪ್ಪಿನಿ. ಕೆಲವು ಜೋಕ್ಲು ಎಡ್ಡೆ ಇಂಟ್ರೆಸ್ಟೆಡ್ ಅವೇನು ಒಂಜಿ ಎಂಕ ಆವಡಿ ದಾದಾಣಲು ಒಂಜಿ ಲೈಫ್ ಆವಡಿ ಪಣ್ಣದು ಸಾಧನೆ ಮಂತದ ಆ ಬಾಲೆ ಕಲ್ಪುಂಡು ಎಡ್ಡೆ ಮಾರ್ಕ್ಸ್ ದೆಪ್ಪುಂಡು. ಕೆಲದ ಜೋಕ್ಲೆ ಗೋಸ್ಮರ ಕನೆ ಪಣ್ಣ ಕಷ್ಟದ ದಾದಂದಿ ತೆಗೆದು ಪೂಜಿ ಸೈಯಡಂಚಿ ಪೇರೆಂಟ್ಸ್ ನಕ್ಲೆ ಕಡಪುರ್ವೇರಿ ಯಾನಂಜಿ ಓದ್ವೆ ಬರಿಪೇನ ಅಂಚಮೆ ಇತ್ತು ನನ್ನ ಜೋಕುಲು ಡುಮ್ಕಿ ಅಪ್ಪ ಸೇಮ್ ಅವೇ ಟೈಪ್ಡು ನಿಕ್ಲಿಗೆ ವಾ ವಿಷಯ ಕೊಡ್ತುನು ಕಾನ್ಸೆಪ್ಟ್ ಕೊಡ್ತುನು ವಾ ವಿಷಯಗೆ ಅನ್ನ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ಕೊಡ್ತೆ ಆ ವಿಷಯ ಪಡೆಯೋಣ ಐತ ಬಗ್ಗೆ ನಿಕ್ಲಿಗೆ ಇಂಟ್ರೆಸ್ಟ್ ಬೋರ್ಡು ಐತ ಬಗ್ಗೆ ನಿಕ್ಲು ಆ್ಯಕ್ಷನ್ ಮಂತ ನಾನು ಮಾತ್ರ ಖಂಡಿತವಾಗ್ಲೂ ರಿಸಲ್ಟ್ ವಿದಿನ್ 10 days ಲೈವ್ ಹಾಕೊಂಡು ಎಷ್ಟೋ ಜನಕ್ಕೆ ವಿದಿನ್ 10 days ವಿದಿನ್ 24 hours ವಿದಿನ್ 1 day ದುಮ್ಮನ ನಿದ್ದೆ ಮನದನಿ ಬೈದಿನಕ್ಕಲು ಎಷ್ಟೋ ಜನ ಎಲ್ಲ ಕ್ಲೈಂಟ್ ನಕ್ಲ ಫೀಡ್ಬ್ಯಾಕ್ ನೆಟ್ಟು ತೂವಲಿ. ಕೆಲದಕ್ಕೂ ಎಂಕ್ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪಾಡ್ದುಪ್ಪೇರು ಫೀಡ್ಬ್ಯಾಕ್ ಇನ್ಸ್ಟಾಗ್ರಾಮ್ ಇದ್ದೆ ತೊಂದುಪ್ಪೇರು. ಕೆಲದಕ್ಕೂ ಎನ್ನ ಕುಡುಂಜಿ ನಂಬರ್ ಉಂಟು ಎನ್ನ ಡೈರೆಕ್ಟ್ ಎನ್ನ ಕುಡುಂಜಿ ನಂಬರ್ಗೆ ಬರ್ಪೇರು ಆ ನಂಬರ್ ಎಲ್ಲ ಫೀಡ್ಬ್ಯಾಕ್ ಕೊಪ್ಪೇರು. ಕೆಲದಕ್ಕೂ ಎನ್ನ ಮುಲ್ಪ ಡಿಸ್ಪ್ಲೇ ಪಾಡೋದು ಆ ನಂಬರ್ಗೆಲ್ಲ ಬರ್ಪೇರು ಅಲ್ಪ ಕಾಂಟ್ಯಾಕ್ಟ್ ಹಾಕ್ಪೇರು. ಸೊ ಮಾತೆಲ್ಲ ಫೀಡ್ಬ್ಯಾಕ್ ಏನು ಮುಲ್ಪ ಸ್ಕ್ರೀನ್ಶಾಟ್ಲು ಪಾಡ್ದುಪ್ಪೆ ಅಂಚನೆ ಕಮ್ಯುನಿಟಿ ಪೋಸ್ಟ್ಗಳು ಪಾಡ್ದುಪ್ಪೆ. ಓಕೆ ಸೊ ಎಡ್ಡೆ ಈ ವರಡು ಎಡ್ಡೆ ರಿಸಲ್ಟ್ ಬೈದಿನ ಹಿಂಗೆ ಮಸ್ತ್ ಖುಷಿಯಾಡು. ಒಂಜಿ ಫ್ಯಾಮಿಲಿ ಒಂಜಿ ಸ್ಪ್ಲಿಟ್ಟೇ ಅದಿತ್ತು ಆ ಫ್ಯಾಮಿಲಿ ಒಟ್ಟು ಮಂತದಿನ ಒಂಜಿ ಪುಣ್ಯ ಎಂಕ ಬೈದಿನ ಪಾಪ ಮಾತಿರಲ್ಲ ಏನೊಂದು ಮೀಟ ಯಾರು ಮನೊಂದಿಲ್ಲ ಮೇಡಮ್ ಇರೋನೊಂಜಿ ಪರ್ಸ್ನಲಿ ಅದನ್ನು ಮೀಟ ಆಡ್ಬಣ್ಣದು ಪಂಡ ಎತೋ ವರ್ಷದಿಂಚಿ ಕೋಪ ಆದಿತ್ತಿನ ಅಕ್ಲಿಗೆ ಎತ್ತೆ ರಾಜಿ ಆತಿರು ತುಲೆ ಇಂಕಲ ಒಂಜಿ ಅಪ್ಪಣ ಪಂಡ ಇತ್ತೆ ನಮ್ಮ ಲೈಫುಡು ಪರ್ಸ್ನಲಿ ಅದು ನಮ್ಮ ಒಂದು ಇಜ್ಜಿನ ಆಡಲ್ಲ ಆ ಒಂಜಿ ಎದುರ್ದಕ್ಲಿಗೆ ಒಂಜಿ ಖುಷಿ ಪಡೆವಿರತ್ತ ಅಕುಲು ಅಲ್ಪ ಒಂಜಿ ಕುಲೊಂದು ಬ್ಲೆಸ್ಸಿಂಗ್ ಮನ್ಪಿರತ್ತ ಅವೇ ಇಂಕು ಶ್ರೀರಕ್ಷೆ ಅವೇ ನಿಕ್ಕುಲು ಕೊಪ್ಪುನಂಚಿನ ಇಂಕು ದೀಕ್ಷೆ ಅವೇ ಒಂಜಿ ಇಂಕು ಮಲ್ಲ ಗಿಫ್ಟ್. ಓಕೆ ಬಕ್ಕೊಂಜಿ ಇಂಕು ನೆನಪ ಆನಗಾನಗ ಪನ್ಪೇನ ಬಕ್ಕೊಂಜಿ ಅನ್ನೊಂಜಿ ಬಾಂಬೆದೊಂಜಿ ಕ್ಲೈಂಟ್ ಅದ್ಭುತ ಬೆಸ್ಟ್ ಬಣ್ಣ ಒನ್ ಆಫ್ ದ ಬೆಸ್ಟ್ ಲೇಡಿಂದೇ ಬನ್ನೊಲಿ ಪಾಪ ಆರು ಇಂಕ್ ಪ್ರತಿ ಒಂಜಿ ವೀಡಿಯೋಗೂ ಇಂಕ್ ಕಮೆಂಟ್ಸ್ ಪಾಡ್ಬೇರು ಅಂಡ ಕೆಲವುದ ಪೂರ ಕಮೆಂಟ್ಸ್ ಐಟ್ ಬ್ಲಾಕ್ ಹಾಪುಂಡು ಆಟೋಮೆಟಿಕ್ ಏತು ಜನಕ್ಕೆ ಯೂಟ್ಯೂಬ್ ಅನ್ನಕ್ಲಿ ಒಂದು ಎಕ್ಸ್ಪೀರಿಯನ್ಸ್ ಉಂಡ ಗೊತ್ತುಜ್ಜಿ ಬಟ್ ಕೆಲದಕ್ಕನ ಒಂಥರ ಆ ಐ ಡಿ ನೇಮ್ ಉಂಡದು ಒಂಥರ ಒಂದು ಪಣ್ಣ ಕರೆಕ್ಟ್ ಇಜ್ಜಿನಾಂಡ ಒಂಥರ ಡಿಫ್ರೆಂಟ್ ಟೈಪ್ ಐ ಡಿ ನೇಮ್ ಕೊರ್ದಿತ್ತನಾಂಡ ಅಕಲ ಆ ಒಂಜಿ ಕಮೆಂಟ್ ಸ್ವಲ್ಪ ಬ್ಲಾಕ್ ಹಾಪುಂಡು ಎಂಕ್ ಬರ್ಪುಜಿ ಅರ್ನ ಅಪರೂಪ ಬರ್ಪಿನಿ ಅಪಗೆ ಅಂದಾದನ್ಪೆ ಎನ್ನ ಎಲ್ಲಿ ಮಗಕ್ಕೆ ಪನ್ಪೆ ಬಲ್ಲೆ ಒಂದು ಎಷ್ಟೋ ಜನದ ಕಮೆಂಟ್ಸ್ ಬ್ಲಾಕ್ ಆದಪ್ಪುನು ಒಂದು ಅನ್ಬ್ಲಾಕ್ ಮನ್ಪುಂಡು ಆಟೋಮೆಟಿಕ್ ನೆಟ್ಟಿ ಬರ್ತದ ಇದಕ್ಕೆ ಲ್ಯಾಪ್ಟಾಪ್ಡು ಒಂದು ಮಂತಿಬೇಕ ಅಕಲ ತೋಜುನು ಆರು ನಂಗೆ ಪೇಷನ್ಸ್ಗೆ ಒಂಜಿ ಹ್ಯಾಟ್ಸ್ ಆಫ್ ಒಂದು ಪನ್ಪೆ ಪಾಪ ಆರು ಪ್ರತಿ ಒಂಜಿ ವೀಡಿಯೋಗ್ಲ ಕಮೆಂಟ್ಸ್ ಮಾಡ್ಬೇರು ಐಡ್ದಕ್ಕೆ ಎಂಕು ಮೂಜಿ ದಿನ ಬಕ್ಕ ಡಿಸ್ಪ್ಲೇ ತೋಜರು ಬರ್ಪನಿ. ಓಕೆ ಇಂಚೆನೆ ಮಸ್ತ್ ಯೂಟ್ಯೂಬರ್ ನಕ್ಲಿಗ್ಲ ಅದಪ್ಪು ಬಕ್ಕೊಂಜಿ ಲೇಡಿ ಪಂದಿತ್ತಲು ದಾದಿ ಮೇಡಮ್ ಪೂರೆಗ್ಲೇ ಇರು ರಿಪ್ಲೈ ಮನ್ಪರು ಎಂಕುದೇಗ ಮನ್ಪುಜಾರೆ ಅನ್ ಪಾಪದಾಲ ಪಣ್ಣದು ತುಲೆ ಅನ್ ಫಸ್ಟ್ ಆಫ್ ಆಲ್ ಅನ್ ಪನ್ಪಿನಿ ಯಾನ್ ಏರೆಗ್ಲ ಪಾಪದಾಲ್ ಮಲ್ಲಾಲ್ ಪಣ್ಣದು ಭೇದಭಾವ ಖಂಡಿತ ಮನ್ಪುಜೆ ದಯಾಗಮ್ಮಿ ಪನ್ನಗ ಈವನ್ ಯಾಲ್ನ ಪಾಪದಾಲ್ ಯಾಲ್ನ ಸ್ಟ್ರಗಲ್ ಬರ್ತದೇನು ಇತ್ತು ಬೈದಿನಿ ಟಚ್ ವುಡ್. ಓಕೆ ಇತ್ತೆಲ್ಲ ನನ್ನೆಲ್ಲ ವೈಜೆ ಅನ್ನು ದಾಲ ಮಿತ್ತು ಪೋತುಜೆ ಅಂಚಿನ ದಾಲ ಆತುಜಿ ಏಪಲ ಗತ್ತು ಮನ್ಪರೆ ಬಲ್ಲಿಗೆ. ಓಕೆ ಅಂಚಾದುಪ್ಪುನಗ ಎಂಕು ಮಾತ ಜನಲ್ ಒಂಜೇಲಕ ಈಕ್ವಲ್ ಏತೇ ಆಯ ಕೋಟ್ಯಾಧಿಪತಿ ಆದುಪಡಿ ಏತೇ ಒಂಜಿ ಭಿಕ್ಷಾಧಿಪತಿ ಆದುಪಡಿ ಯಾನು ಕೊಪ್ಪುನಂಚಿನ ಪ್ರೀತಿ ಒಂಜೇಲ ಕೊಪ್ಪುಂಡು ಆಯ ಮಲ್ಲ ಮೂಲು ಪಾಪದಾಲ ಪಣ್ಣದ ಎಂಕ ಅಂಚಿದ ದಾಲ ತಾರತಮ್ಯ ಮನ್ಪುಜೆ ದಯಾಗನ್ನು ಪನ್ನಗ ಕಷ್ಟಡ್ ಪತ್ತಿನಕುಲು ಕಷ್ಟಡ್ದು ಮಿತ್ತು ಬರ್ಪಿರದ ಅಕಲೆ ಒಂಜಿ ಕಷ್ಟ ಬಣ್ಣದ ಆದ ಪಣ್ಣದು ಗೊತ್ತುಪ್ಪುಂಡು ಅಂಚಿನಕ್ಲು ಏಪಲ ಕುಡರಿಯನ ಎದುರ್ದಕ್ಲೆ ಚೀಪ್ ಮನ್ಪುಜಿರು. ಓಕೆ ಸೊ ಎಂಕ್ ಮಾತೆಲ್ಲ ಒಂಜೇಲಕ ಯಾನ್ ಅರೆಗ್ಲ ಅಲ್ಪ ರಿಪ್ಲೈ ಎಲ್ಲ ಮಂತದಿತ್ತೆ ನಿಕುಲ್ ಬಕ್ಕ ತೂದಿರ್ಲ ಉಪ್ಪರ್ ಎನ್ನ ಒಂಜಿ ಪ್ರತಿ ಒಂಜಿ ವೀಡಿಯೋದ ಕಮೆಂಟ್ಗೆ ಪ್ರತಿವರಿ ಏನಕ್ಕೆ ಈಚ್ ಆ್ಯಂಡ್ ಎವ್ರಿ ಕಮೆಂಟ್ಗೆ ನಾನು ಲೈಕ್ ಮನ್ಪೆ ಬಕ್ಕ ಇಂಕ್ ಗುರ್ತೇಜಲ್ಲಿ ನಕ್ಲಿಗೆ ಜಸ್ಟ್ ಒಂಜಿ ಸ್ಮೈಲ್ ಕೊಡ್ಪೇನು ಬಕ್ಕ ಇನ್ನು ರೆಗ್ಯುಲರ್ ಫ್ಯಾನ್ಸ್ ನಕ್ಲಿ ಪ್ರತಿ ವರಿಗೆ ನಾನು ರಿಪ್ಲೈ ಮನ್ಪೇನೆ ನಾನು ಒಂಜಿ ಕಮೆಂಟ್ಸ್ ಪೆಂಡಿಂಗ್ ದೀಪಿಜೆ ಬಕ್ಕ ಇಂತ ನೆಗೆಟಿವ್ ಕಮೆಂಟ್ಸ್ ಬರ್ತನಲ್ಲ ದೆತ್ತದ ಬ್ಲಾಕ್ ದೀಪೇನು ಏನು ಅಲ್ಪ ಇತ್ತೆ ಪೂರ ರಿಪ್ಲೈ ಮಂತಂದು ಕುಳ್ಳು ದಯಪಣ್ಣ ನಮ್ಮ ಲೋ ಕ್ಯಾಟಗರಿ ತುಲೆ ಬರ್ಪನಕಲು ಲೋ ಕ್ಯಾಟಗರಿ ಇದ್ದ ಪಣ್ಣದು ನಮ್ಮ ಒಂದೇನು ಕೆಸರಿಗೆ ಕಲ್ಲದಕ್ಕನಿಗೆ ಪಚಕ್ಕಂದ ರಟ್ಟು ನಮ್ಮ ಮೇಲಿಗೆ. ಸೊ ನಮ್ಮ ಅಲ್ಪ ಲಡೆ ಮಂತಂದು ಕುಲ್ನಾಗೆ ಕೆಲದಕ್ಕಳು ಕಮೆಂಟ್ಸ್ ಓದೇರೆಂದೇ ಬರ್ತದೆ ತೋ ಜನ ಅರ್ಬುಗಟ್ಟಿನಕಲು ಆ ಕಮೆಂಟ್ಸ್ ತೂಯರೆ ಪಣ್ಣದೆ ನಮ್ಮ ಹೇಟರ್ಸ್ ನಕಲು ಕಮೆಂಟ್ಸ್ ತೂಯರೆಂದೇ ಬರ್ಪೇರು ಇತ್ತೆ ನಿಕಲ ಪೂರ ಫಾಲೋವರ್ಸ್ ನಕಲು ನಿಕಲ ವೆಲ್ ವಿಷರನ್ನೇನೋ ಬೊಡ್ಚಿ ದಯಪಣ್ಣ ಐಟುಲ ಕೆಲವದ ಪೆಟ್ಟುಗ ಮೇಲೆ ಬರ್ಪ ಕೆಲವದ ಮಜಾ ತೂಯರೆಂದೇ ಬರ್ಪ ಎಷ್ಟೋ ಜನ ಆ ಕಮೆಂಟ್ಸ್ಗೆ ಆಕಲ ನೆಗೆಟಿವ್ ಕಮೆಂಟ್ಸ್ಗೆ ತೋ ಜನ ಲೈಕ್ಲ ಮನ್ಪೇರು ಅವಾಗ ನಮ್ಗೆ ಗೊತ್ತಮ್ಮ ಈತ ಜನ ನಮ್ಮ ಹೇಟರ್ಸ್ ನಕಲು. ಸೊ ಯಾನು ಆ ಒಂಜಿ ಕಮೆಂಟ್ಸ್ಗೆ ನಿತ್ಯ ತುಂಬ ರಿಪ್ಲೈ ಮನ್ಪೊಂದಿತ್ತೆ ನಿತ್ಯ ರಿಪ್ಲೈ ಮನ್ಪುಜಾನು
ಸುಯ್ ಅಂದು ಮಿತ್ತಗೇರುನು ಕೋಪ ಆಡ ಕಂಟ್ರೋಲ್ ದೀಪ ಪಂಡದು ಅಡೇನೆ ದೆತ್ತು ಬ್ಲಾಕ್ ದೀಪ ದೇ ಪಂಡ ತುಲೆ ನಮಕ್ ಮುಖಾಮುಖಿ ಒರಿಯ ಪಾತೆನ್ನಾಡ ನಮಕ್ ಒಂಜಿ ಜಸ್ಟ್ ಒಂಜಿ ಫೈಟ್ ಮನ್ಪುಲಿ ಓಕೆ ಕಮೆಂಟ್ಸ್ ಏರ ಬರ್ತದ ನಾಯಿ ಪುಚ್ಚೆಲ್ ಬರ್ತದ ಅಂತ ನನ್ನ ನಂಪು ಅವು ಆಪುಜಿ ಸರಿ ಆಪುಜಿ ಸೊ ಯಾನ್ ಅಲ್ಪನೆ ದೆತ್ತದ ಬ್ಲಾಕ್ ದೀಪೆ ಅಂಚೆನೆ ಇಂಚೋಗಾಯಿನ ಇನ್ಸಿಡೆಂಟ್ಲ ಅಂಚೆನೆ ಯಾನ್ ನನ್ನ ಇತ್ತ ಬಗ್ಗೆ ದಾಲ ನನ್ನ ಎದುರು ಪೋಪುಜನ ದಯಗಂದ ಪನಗೆ ಎಂಕ್ ಆವಡಿತೆ ಎಂಕ್ ಒಂಜಿ ಎನ್ನ ಒಂಜಿ ಕ್ಲೈಂಟ್ ಬರ್ತದ ಕೇರ್ನಕ್ಕೆ ಎಂಕ್ ಒಂಜಿ ಕ್ಲಾರಿಫಿಕೇಶನ್ ಕೊರ್ರೋಡು ಇತ್ತನು ಕೊರಿಯನ್ ಬಕ್ಕ ನಮ್ಮ ಈವನ್ ಯಾನ್ ಒಂಜಿ ಮ್ಯಾನಿಫೆಸ್ಟೇಷನ್ದ ಕೋಚ್ ಆಯ್ನಿಟ್ಟು ಯಾನ್ಲ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಯಾನ್ಲ ಮಂತೊಂದುಲ್ಲೆ ಎನ್ನ ಏತೋ ಒಂಜಿ ವಿಶ್ ಉಂಡು ಅವೇನು ಫುಲ್ಫಿಲ್ ಮನ್ಪರೆ ಯಾನ್ ಒಂಜಿ ಡೈಲಿ ಯಾನು ಮ್ಯಾನಿಫೆಸ್ಟ್ ಮಂತೊಂದುಪ್ಪೆ ಸೊ ನಮ್ಮ ಮನಸ್ಸಿಡು ಒರಿಯನ ಬಗ್ಗೆ ದ್ವೇಷ ಅಸೂಯೆ ಮಂತೊಂದು ಕುಲ್ಲು ನನ್ನ ಖಂಡಿತವಾಗ್ಲೂ ಅವು ರಿಸಲ್ಟ್ ಬರ್ಪುಜಿ ಸೊ ಮಾತಲ ಕರ್ಮಗ್ ಬುಡ್ದು ಬುಡೋಡ್ಗೆ ಏರಾಣಲೊಂಜಿ ನಮಕ್ ಒಂಜಿ ನಮ್ಮ ಪಿರಿಯೋಡ್ ಗೊಬ್ಬುನಾಡಲ ದೇವರೇ ಇರೇ ತೂಲೆ ಇರ್ನ ಪಾದದ ಬುಡಕ್ಕೆ ಯಾನು ಬುಡ್ತೆ ಪಣದು ಬುಡ್ದು ರಿಲೀಸ್ ಮಂತದ ಬುಡೋಡು ದೇಗಂದ ಪನ್ನಗ ಇತ್ತೆ ತೂಲೆ ಎಂಕ್ ಆಯ್ಜಿನಾಡ ಯಾನ್ ತಮ್ಮ ಪಂದು ಬಿಡ್ಪೆ ನೆರ್ದು ಬಿಡ್ಪೆ ಎದುರುಡು ಬತ್ತನಾಡ ಎಂಕ್ ಅಕುಲು ತಪ್ಪು ಮಂತದಿತ್ತು ನಾನು ಹಾಕದೆಲ್ಲ ಬಿಡ್ಪೆ ಐದಕ್ಕೆ ಯಾನು ಬಬಲ್ ಗಮ್ಲಕ್ಕೆ ಒಯ್ಪುಜಿ ಮುರಣಿದ ಕಾನ್ಸೆಪ್ಟ್ ದಾಗ ಅಂಚ ಮಂತಿನ ಬಣ್ಣ ಎಂಕ್ ಆ ಕ್ಲೈಂಟ್ ಕೇನಿಕ್ ತುಲೆ ಇಂಚೆ ಇರೇಗ ಅಂತ ಪನ್ನಗ ಎಂಕ್ ಬಂದು ಈವ್ ಆ್ಯಂಡ್ ಲೆಟ್ ಲೀವ್ ಓಕೆ ಯಾನು ಏರ್ನಲ್ಲ ಬಂಜಿಗೆ ಹಾಕೆಲ್ಲ ಪೋಪುಜೆ ಎಂಕ್ ಮಾತೆ ಲೊಜೇಲಕ ಎಂಕ್ ಪಾಪ ಪುಣ್ಯಲ ಜಾಸ್ತಿ ಯಾನ್ ಐಡ್ದಕ ಆ ಒಂಜಿ ಒಂದೇನು ಬುಡ್ದು ಬಿಡ್ಪೇನು ಪ್ರತಿ ಒಂಜಿ ಮನುಷ್ಯಲಗೆ ಲೈಫ್ ತಪ್ಪು ಮನ್ಪನಿಗೆ ತಪ್ಪು ಮನ್ಪನಿನ ಮನುಷ್ಯ ಏರ್ಲ ಇಜ್ಜೇರ್ಗೆ ಆ ತಪ್ಪುಗು ಕ್ಷಮೆ ಕೊರ್ಪೇನು ಬಕ್ಕ ಐಡ್ದಕ ರಿಪೀಟ್ ಆದ್ರೆ ಬಲ್ಲಿ ಓಕೆ ಸೊ ಐಡ್ದಕ ರಟನೆ ವಿಷಯ ಮೇನ್ ವಿಷಯದಾದಂದು ಪನ್ನಗ ಎಂಕ್ ನನ್ನ ಏರಾಗೇರ ನಕ್ಲ ವಿಷಯ ಎಂಡ ಪಂದ್ರ ಬಲ್ಲಿ ನಿಕುಲು ತೂಲೆ ಅಲ್ಪ ಬುಡ್ದು ಬುಡ್ಲಿ ಎಂಕ್ ಥರ್ಡ್ ಪರ್ಸನ್ ನಕ್ಲ ಮ್ಯಾಟ್ರ್ ಖಂಡಿತವಾಗ್ಲಿ ಎಂಕ್ ಪನುಚಿ ದಯಗಂದು ಪನ್ನಗ ಎನ್ನ ಎಂಕ್ ಏತೋ ಲೈಫ್ ಎಂಕ್ ಅಚೀವ್ ಮನ್ಪೆರಂಡು ಎನ್ನ ಜೋಕುಲು ಸ್ಟೂಡೆಂಟ್ಸ್ ಜೋಕುನ ಬಗ್ಗೆ ಎಜುಕೇಷನ್ದ ಬಗ್ಗೆ ಎನ್ನ ಇಲ್ಲದ ಬಗ್ಗೆ ಆಯ್ತ ಬಗ್ಗೆ ಮಾತ್ರ ಏನು ಚಿಂತನೆ ಮನ್ಪುನತ್ತಂದೆ ಬೇತೆ ಥರ್ಡ್ ಪರ್ಸನ್ನ ಬಗ್ಗೆ ಎಂಕ್ ಚಿಂತನೆ ಮನ್ಪೆ ಸತ್ಯ ದೇವರನಾಜೆ ಪನ್ಪೆ ಎಂಕ್ ಇಂಟ್ರೆಸ್ಟ್ ಲೇಜಿ ಆತ ಪುರ್ಸೋತುಲೇಜಿ ಸೊ ಏರ್ಲ ನನ್ನ ಮಿತ್ತು ಎಂಕ್ ಥರ್ಡ್ ಪರ್ಸನ್ನ ಬಗ್ಗೆ ಖಂಡಿತವಾಗ್ಲಿ ಎಂಕ್ ಕೆಬಿ ಕುತ್ತೋಚಿ ಎಂಗ್ ಬೋರ್ಡೆಲ್ಲ ಬೊಡ್ಚಿ ದಯಗಂದು ಪನ್ನಗ ನಮ್ಮ ಏತೋ ಒಂದು ಪುನಗೊಂಡತ ನಮಕ್ ಕುಡೋರಿಯನ ಬಗ್ಗೆ ಆಲೋಚನೆ ಮಂತುನು ಕೂಡ ನಮ್ಮ ಫೈಟ್ ಮನ್ಪುನು ನಮ್ಮ ಎನರ್ಜಿ ವೇಸ್ಟ್ ಮನ್ಪುನು ಉಂಡಿಟ್ಟು ನಮ್ಮನೇ ಎನರ್ಜಿ ವೇಸ್ಟ್ ಆಗ್ತಿನಂತಂದೆ ಬಕ್ಕ ದಾಲತ್ತು ಸೊ ಯಾನ್ ಮಾತೆರೆಗಳು ಒಂಜೆ ಪನ್ಪಿ ನನ್ನ ಎಂಕ್ ಏರ್ನಲ್ಲ ಥರ್ಡ್ ಪರ್ಸನ್ನ ಬಗ್ಗೆ ಪನ್ಪುನಲ್ಲ ಬೊಡ್ಚಿ ಬಕ ಯಾನ್ ಏರ್ನಲ್ಲ ಬಗ್ಗೆ ಆಲೋಚನೆ ಮನ್ಪುಲ್ನೆಜ್ಜಿ ಕೆಟ್ಟ ಬಯಸುಲ್ನೆಜ್ಜಿ ಎಂಕ್ ಆಯ್ಜಿನಾಡ ಯಾನ್ ತಮ್ಮ ಎದುಡೆ ಪನ್ಪೆ ನೆರ್ಪೆ ಬಕ ಅಡೆಗೆ ಬುಡ್ದು ಬಿಡ್ಪೆ ದಯ ಪಂಡ ಕ್ಷಮೆ ಕೊರೋಡಿಗೆ ನಮ್ಮ ಮನುಷ್ಯರು ನಮ್ಮ ಪ್ರತಿಯೊಂದಿನ ಮನಸ್ಸಿರಿ ಬಾರದಿನೊಣಕ ನಮ್ಮನೇ ಕಂತೊಂದು ಬರ್ಪಿನಿ ನಮ್ಮ ಅಲ್ಪ ದ್ವೇಷನ ದೆತದು ಬಿಡೋಡು ಉಪ್ಪಡು ಒಂಜಿ ಮನುಷ್ಯರ್ದು ತಪ್ಪಣ್ಣ ತಂದು ಬುಡ್ದು ಬಿಡೋಡು ಎಂಕ್ ನೆರ್ದೆ ಪೋಪುಂಡು ಅಂಚ ಪಂಡದು ಯಾನ ಹಿಡ್ದಕ ಕೂಡ ಅವೇನೇ ಪತ್ತೊಂದು ಗಮ್ಮದೆಲ್ಲ ಕೊಂತುಜೆ ಸೊ ಅವು ಅಡಿಗೆ ಬುಡ್ದು ಬಿಡ್ಪೆ ಅನ್ನೋ ಮ್ಯಾಟ್ರ್ ಓಕೆ ಸೊ ಈ ಎಂಕ್ ಲಾಸ್ಟ್ ವೀಕ್ ಆಯ್ನೊಂಜಿ ಕಣ್ಣ ದೃಷ್ಟಿದೊಂಜಿ ಅನ್ ಪನ್ಪೆ ದಾದ ಆಂಡು ಪಣದು ಯಾನು ಎನ್ನ ಅಮ್ಮನಲ್ಲ ಏಪಲ ಅನ್ನೋ ಒಂಜಿ ಇಂದಿಟ್ಟು ವೀಡಿಯೋ ಪಾಡೋನುಪ್ಪೆ ತುಲಿ ಯೂಟ್ಯೂಬರ್ ಪನ್ಮೇಕ ನಮ್ಮ ಹ್ಯಾಪಿನೆಸ್ ಎಲ್ಲ ನಮ್ಮ ಶೇರ್ ಮನ್ಪ ಅಂಚೆನೆ ಒಂಜಿ ಕಾಮಿಡಿ ಎಲ್ಲ ಶೇರ್ ಮನ್ಪೆ ಬಕ ತಿನ್ಪು ನೋನ್ಪುನಲ್ಲ ಬಕ ಎಂಕುಲ ಹಿಪ್ಪಿದೆ ಪೋಪಿನ ತಿರ್ಪುನ ಪತ್ತನಪುಲ ಸೊ ಯೂಟ್ಯೂಬರ್ ಪನ್ಮೇಕ ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಮಸಾಲಾದಾರ ಉಪ್ಪುನು ಸ್ಯಾಡ್ನೆಸ್ ಉಪ್ಪುನು ಹ್ಯಾಪಿನೆಸ್ ಉಪ್ಪುನು ಕಾಮಿಡಿ ಪೂರ ಸಜ್ಜಿಗೆ ಬೆದಿಲಾದ ಉಪ್ಪುನು ಒಂಜಿ ಕಾನ್ಸೆಪ್ಟ್ ಓಕೆ ಯೂಟ್ಯೂಬರ್ ಪನ್ಮೇಕ ಸೊ ಎಂಕುಲು ಮಾತಾ ಒಂಜಿ ವಿಷಯ ಎಂಕುಲ ಯೂಟ್ಯೂಬರ್ ಪಾಡುವ ಅಂಚಾದ ಪುನಗ ಏತೋ ಜನತ ಎವಿಲೈ ಕಣ್ಣ ದೃಷ್ಟಿ ಉಂಡತ ಆ ಒಂಜಿ ಒಂದೇಕು ಬೂರುನಗ ಖಂಡಿತವಾಗ್ಲ ಅವು ಎಂಕ್ಲೆಗೆ ಎಫೆಕ್ಟ್ ಆಪುನೆ ಸೊ ಯಾನು ಅಮ್ಮನೊಟ್ಟಿಗೆ ಪೋದು ತಿರ್ಗುನ ಪತ್ತುನ ಅರೇನು ಮೋಕೆ ಮನ್ಪುನ ಪತ್ತನ ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಯಾನು ಒಂದಿನ ಶೇರ್ ಮಂತು ನಿತ್ಯಾನು ಓಕೆ ಸೊ ಐಡ್ದಕ್ಕ ಎಂಕು ಓಡಿಮುಟ್ಟ ಎಫೆಕ್ಟ್ ಆಂಡು ಪಂಡ ಯಾನು ಅವೇನು ಈತನಟ ಪಂದಿಜ್ಜೆ ನಾನು ಇನಿ ಪನ್ನೊಂದುಲ್ಲೆ ದಯಪಣ್ಣ ಇತ್ತನಿ ಕಾನ್ಸೆಪ್ಟ್ ಅದ ಅಂಚದೆ ಅನ್ ಪನ್ನೊಂದುಲ್ಲೆ ಐಡ್ದಕ್ಕ ಓಡಿಮುಟ್ಟ ಆಂಡು ಪನ್ನಗ ಆರ ಒಂಜಿ ದಾದನ ಒಂಜಿ ಪನ್ನಕ್ಕೆ ಎಂಕೊಂಜಿ ಪಂಡ ಎಂಕೊಂಜಿ ಕೋಪ ಬತ್ತದು ಅರೇನು ನಾಲ್ ಮೇಟ್ಲ ಅಮ್ಮನ ಬ್ಲಾಕ್ ದೀದಿತ್ತೇನು ಕಾಲ್ ಬ್ಲಾಕ್ ದೀತೀನಿ ವಾಟ್ಸಪ್ ಬ್ಲಾಕ್ ದೀತೀನಿ ಪೂರ ದೀದಿತ್ತೇನು ದಯಗಂದು ಪನ್ನಗ ತೂಲಿ ಜನಕುಲು ದಾಪುಂಡು ಶೇ ಮಿರುಗಿಂಚಿನ ಮಾರು ಮೇರೆಗೊಂಜಿ ಎಡ್ಡೆ ಜನ ತಿಕ್ಕುದಿರು ಮೇರೊಂಜಿ ಇಂಚ ಮೋಕೆಡುಲ್ಲೇರು ಮೇರೆಗೊಂಜಿ ಶೇ ಎಂಕ್ ಅಂಚಿನ ಎಂಕ್ಲ ತಿಕ್ಕುದ ಅಂಚ ಒಂಜಿ ದೂರಡೆ ಕುಲೊಂದು ಎವಿಲೈ ಪಾಡ್ನಾಡು ತಾವು ಖಂಡಿತವಾಗ್ಲ ಕಂತುನಿ ಸೊ ಯಾನಾರೇನು ಮಾತು ಮೆಟ್ಲು ಬ್ಲಾಕ್ ದಿದ್ದು ಐದಕ್ಕ ಆರು ಅಮ್ಮ ಎನ್ನ ಕಣ್ಣನಿಗೂ ಕಾಲ್ ಮಂತದು ಅಲ್ಡೆ ಎಂಕ್ ಚಾನಲ್ ಮಂತು ಪಾತಿರ್ಪದ ಅನ್ಪಣ್ಣದು ಐಡ್ದಕ ಕಣ್ಣನಿ ಎಂಕ್ ಪಂಡದು ಐಡ್ದಕ ಯಾನು ಉಣ್ಣಂತೀನಿ ಗೊತ್ತಾಂಡ ಸೊ ಆ ಟೈಪುಡು ನಮಕ್ ಕಣ್ಣ ದೃಷ್ಟಿ ಒಂಜಿ ನಮ್ಮ ಎಡ್ಡೆ ಒಂಜಿ ರಿಲೇಷನ್ಶಿಪ್ನು ಕಣ್ಣ ದೃಷ್ಟಿ ಪನ್ನಗ ಅಲ್ಪ ಒಂದು ಬರ್ಪುಂಡೆ ಬಿರುಕು ಬರ್ಪುಂಡೆ
ಆ ಕಣ್ಣ ದೃಷ್ಟಿ ಮನ್ಪೋವು ನಾವು ಆ ಟೈಪ್ಡ್ ಮನ್ಪೋನು ಆತ ಸ್ಟ್ರಾಂಗ್ ಕಣ್ಣ ದೃಷ್ಟಿ ಎನ್ನಲ ಅಮ್ಮನಲ್ಲಿ ಬಿತ್ತಿತ್ತು ತ್ಯಾಪನ ಯಾನರೇನ ಅಮ್ಮ ಅಮ್ಮ ಅಂತ ಪನ್ಪಿನಿ ಅಮ್ಮನ ಮೋಕೆ ತುಪ್ಪೋನು ಅವು ಪೂರ ತೂನಗೆ ಎತೋ ಜನಕ್ಕೆ ಪಾಪ ಅಪ್ಪೆನ ಪ್ರೀತಿ ತಿಕ್ಕು ದುಪ್ಪುಜಿ ಅಪ್ಪೆನ ಉಂದುಪ್ಪುಜಿ ಅಂಚಾದುಪ್ಪನ ವಿಷಯ ಅರೆಗೆ ತಿಕ್ಕನು ಎಂಕ ತಿಕ್ಕುಜಿ ಪನ್ಪಿನೊಂಜಿ ಆ ಒಂಜಿ ಈರ್ಷ್ಯ ಭಾವೆ ಆ ಒಂಜಿ ಜಸ್ಟ್ ಒಂಜಿ ಥಾಟ್ಸ್ ತಿಕ್ಕನಾಗ ಎಂಕ ಎಫೆಕ್ಟ್ ಆಂಡೆ ಸೊ ಮಸ್ತ್ ಪಂಡ ಯಾನ ಮಸ್ತ್ ಬುಲ್ತು ನಿತ್ತೇನು ಅವೇ ಟೈಮ್ ಮಾಡಿ ಯಾನ್ ಮುರಣಿ ಬುಲಿಪುನಲ್ಲಿ ಒಂಜಿ ಪಾಡ್ದಿತ್ತೆ ಅನ್ಗ್ಲೇಕು ಎಂಕ್ ಬಕ್ಕ ಎನ್ನ ಕಾಶ ಅಪ್ಪೆಮ್ಮನ ನೆನಪಾದ ಪೋಣು ಬುಲ್ತದೆ ಎನ್ನ ಕಣ್ಣ ನೀರು ಬೈದಿನಿ ಎಂಕ್ ಪಂಡ ಎನ್ನ ಲೈಫುಡು ಪಡೆಯದು ಜಾಸ್ತಿ ಅನ್ನ ಕಳೆತಿನ ಜಾಸ್ತಿ ಉಂಡು ಅಂಚದು ಪುನಗ ನಮಕ್ ಪಂಡ ಯಾನ್ ರೀಸೆಂಟ್ಲಿ ಯಾನೊಂದು ಯಾರನ್ನ ಒಂಜಿ ಪ್ರೀತಿ ತಿಕ್ಕನಾಗ ಎನ್ನೊಂಜಿ ಸ್ವಂತ ಪೆದಿನ ಅಪ್ಪೆ ಪ್ರೀತಿ ಮನ್ಪಲಕ ಅವನಿತ್ತು ಮಸ್ತ್ ಪಂಡ ಮಸ್ತ್ ಖುಷಿ ಅಂತ ತೇಲಾಡೋನಿತ್ತೆ ಆ ಒಂಜಿ ತೇಲಾಡೋ ಉಪ್ಪುನಗನೆ ಆ ಒಂಜಿ ಅರ್ನೊಂಜಿ ಆರು ಪಾಪ ನಿಜವಾದ ಎಂಕ ಎಡ್ಡೆಗೆ ಬಂತೀನಿ ಅವು ನಮಗೆ ಎವಿಲೈ ಬಂದಾಗ ನಮಗೊಂಥರ ಅವು ಉಲ್ಟದಲಕನೆ ತೋಜುನು ಸೊ ಯಾನರೇಗ ಪೂರ ಯಾನ ಅರೆಲ್ಲ ಬಿಡ್ತು ಜಾನ ಎಂಕ್ ಆಯ್ಜಿ ಪಂಡ ಯಾನ ಅಮ್ಮನ್ನ ಬಿಡ್ಪು ಜಾನ ಎಂಕ ಆಯ್ಜಿ ಪಂಡ ಎನ್ನ ಈವನ್ ಎನ್ನ ಜೋಕ್ಲೆಗ್ಲ ಬಿಡ್ಪುಜಿ ಎನ್ನ ಕಣ್ಣನಿಗ್ಲ ಬಿಡ್ಪುಜಿ ಎನ್ನ ಅಂಚ ಎನ್ನ ತಪ್ಪಿತ್ತು ನಾಡ ಯಾನು ಖಂಡಿತವಾಗ್ಲೂ ಆಕಲ ಪಾದ ಪೂಜೆ ಮಂತೆ ಎನ್ನ ತಪ್ಪಿಜಿ ನಾಡ ವಾದ ಪ್ರತಿವಾದ ಮನ್ಪೇನೆ ಎನ್ನ ಅಂಚಿನ ನೇಚರ್ ಸೊ ಯಾನು ಅಮ್ಮನ ಬುಡ್ದಿಜ್ಜಾಂಡು ಯಾನು ಅರೆಗ್ಲ ಸಾಮ ಪಾತಿರ್ದೇನು ಐಡ್ದಕ ಪೂರ ಆದು ಬಕ್ಕ ಎಂಕ್ ರಿಯಲೈಸ್ ಆಂಡು ಐಡ್ದಕ ಏನು ಆರ ಕ್ಲೆನ್ಸಿಂಗ್ ಮಂತೇನು ಬಕ್ಕ ಪೂರ ಇನಿತ ಮೆಥಡ್ ನಿಕ್ಲೆಗ್ಲೇನು ಪಂದು ಗೊಪ್ಪೆ ಐಡ್ದಕ್ಕೂ ಆಂಡು ಐಡ್ದಕ ರಡ್ಡು ದಿನ ದುಂಬು ಕೂಡ ನಾವು ಸರಿ ಆಂಡು ಎನ್ನಲ್ಲ ಅಮ್ಮನಲ್ಲ ಸರಿ ಆಂಡು ಟಚ್ ಬಿಡು ಐಡ್ದಕ್ಕೆ ಪಿರ ರಡ್ಡು ದಿನ ಕೂಡ ಎಂಕೆ ಎವಿಲೈ ಸ್ಟಾರ್ಟ್ ಆಗ್ತಾನೆ ಎನ್ನ ಇಲ್ಲಡಿಪಿನ ಗ್ಲಾಸ್ ಚಾಪರ್ಪುನ ಕಪ್ಪು ರಡ್ಡು ವೈಟ್ ಕಪ್ ಇತ್ತು ನಾವು ಟಪ ಟಪ ಅಂದು ಕುಡದು ಪೋಯಿನಿ ಆಟೋಮೆಟಿಕ್ ಕೈಡ್ದು ಟಪಕ್ಕ ಜಾರ್ದು ಬೂರುನು ಎನ್ನ ಉಲೈಡು ಗ್ಲಾಸದ ಕೆಲವು ಐಟಮು ನಾವು ಪೂರ ಮುರಣಿ ಪಟ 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 ಅಂದು ಬೂರುನು ಅಂಚೆ ಪೂರ ಆಂಡು ಓಕೆ ಅವೇನಿತ್ತೆ ನನ್ನ ಕಜಾವ್ದೆಟ್ಲ ಸಪ್ರೇಟ್ ಗೋಣಿಡು ಪಾಡ್ದು ಇತ್ತೇನ ದೇಪಣ್ಣ ಅಕ್ಲೆಗ್ಲ ಕಜಾವ್ದಿಪ್ಪನ ಅಕ್ಲೆಗ್ಲ ಕೈಕ್ ತಾಗ್ಯಾರಲ್ಲ ಸಪ್ರೇಟ್ ದೆತ್ತಿದ್ದಿತ್ತೆ ಸೊ ನಮ್ಮ ಇಲ್ಲಡಿತ್ತಿನ ಅಂಚಿನ ವಸ್ತು ಪಟ ಪಟ ತನ್ನಾತಿಗೆ ಒಂಜ ದೀತಿನಲ್ಲಿ ಪಡ್ದು ಟಪ್ಪ ಅಂದು ತಿರ್ತು ಬುರ್ರೆಲ್ಲ ಅವು ಅತ್ತು ನಾನು ನಮ್ಮ ಕೈದು ತತ್ತು ಮೋಸಡು ಬೂರ್ದು ಪುಡಿ ಪುಡಿ ಹಾಪುನು ಅತ್ತು ನಾಡ ನಮಕೊಂಜಿ ಇಡೀ ನಾಲ್ ಮೇಟ್ಲ ಒಂಜಿ ಕುಜಲು ಪುಂಡೆ ಪುಂಡೆ ತೂಯರು ತಿಪ್ಪುನು ಒಂದು ಪೂರ ಎವಿಲ್ ಎನರ್ಜಿ ನೆಗೆಟಿವ್ ಎನರ್ಜಿ ಇಲ್ಲದಲ್ಲ ಬೈದನಂದ ಅರ್ಥ ಸೊ ಯಾನು ಹೇಳ್ದಕ್ಕೂ ಕೂಡ ಆರ ಕ್ಲೆನ್ಸಿಂಗ್ ಮಂತೇನು ಸೊ ವೀಕ್ಲಿ ಒನ್ಸ್ ಯಾನು ಆರ ಕ್ಲೆನ್ಸಿಂಗ್ ಮಂತುಪ್ಪೆ ವೀಕ್ಲಿ ಟ್ವೈಸ್ ಯಾನು ನೆಲ ರಾಕ್ ಸಾಲ್ಟ್ ಪಾಡ್ದು ಒರೆಸೋದುಪ್ಪೆ ಸೊ ಏರ್ಲ ಬಕ್ಕ ಅನ್ನೊಂದು ಪರ್ಸನ್ನ ನಿಖಲ ಇಲ್ಲದಲ್ಲ ಬತ್ತದು ಪೋಣಾಡಲ್ಲ ಐದಕ್ಕ ಸಡನ್ ಇಮ್ಮಿಡಿಯೇಟ್ ಆದ ನಿಖಲು ಸಾಲ್ಟಡು ಇಲ್ಲು ಒರೆಸಲಿ ಐದಕ್ಕ ಹಾಕಲು ಏರಾನಲ್ಲ ಒಂಜಿ ಬತ್ತನಾಡ ಜಸ್ಟ್ ಒಂಜಿ ಗ್ಲಾಸ್ ವಾಟರ್ ಉಂಡತ್ತೆ ಎಂಟಿ ಗ್ಲಾಸ್ ಉಪ್ಪುಣತ್ತ ಗ್ಲಾಸ್ ನೀರು ಪಾಡ್ದು ಜಸ್ಟ್ ಒಂಜಿ ಟೇಬಲ್ ದೀದು ಬಿಡ್ಲಿ ಅಕ್ಕಲು ದಾದಾನಲ್ಲಿ ಬೈದಿನ ಅಕ್ಕಲು ನಿಕ್ಲ ಎಡ್ಡೆ ಅಂತಿನ ಅಕ್ಕಲ ಹಾಳ್ದಕ್ಕಲ ನಿಕ್ಲಿಗೆ ಬಂದಿದಲ್ಲ ಕೈ ಪಾಡ್ತು ಏರಪ್ಪಿಗೆ ಸೊ ಆ ಒಂಜಿ ಅನ್ನೊಂದು ಪರ್ಸನ್ ಅವಡು ಏರೇ ಅವಡು ಒಂಜಿ ಇಲ್ಲದಲ್ಲ ಬತ್ತನಾಡಲ್ಲ ಟೇಬಲ್ ನೀ ಗ್ಲಾಸ್ ನೀರ್ದು ಬಿಡ್ಲಿ ಆ ಒಂಜಿ ಬೈದಿನಕ್ಲ ನೆಗೆಟಿವ್ ಎನರ್ಜಿ ಪೂರ ಅವು ಅಬ್ಸಾರ್ಬ್ ಮನ್ಪುಡು ಐಡಕ್ಕೆ ಅಕ್ಕಲು ಪೋಯ್ಬೇಕು ಅನ್ನೋದು ಗುಪ್ಪುಲಿ ಅಂಚೆನೆ ನಿಕ್ಲ ಎತೋ ಜನ ಆಫೀಸ್ ಇರ್ಲ ಎತೋ ಜನ ನಿಕ್ಲ ಟಾರ್ಗೆಟ್ ತುದು ಅಚೀವ್ ಮನ್ಪುನ ತುದು ಜಲಸಿ ಮಂತುದುಪ್ಪಿರು ಸೊ ಅಂಚಿನಕುಲ್ಲ ಅಂಚೆನೆ ನಾನು ಎತೋ ಜನಕ್ಕೆ ಪಂದು ಕೊಡ್ತೇನೆ ಗ್ಲಾಸ್ದು ನೀರು ಪಾಡ್ದು ಅಲ್ಪ ನಿದ್ದೀದು ಬಿಡ್ಲಿ ಡ್ಯೂಟಿ ಮುಗಿದು ಇಲ್ಲದ ಪೋನಾಗ ಅಲ್ಪ ಬೇಸಿನ್ಗೆ ಪಾಡ್ದು ಫ್ಲಶ್ ಮಂತದ್ದು ಬಿಡ್ಲಿ ನೀರನ್ನು ಗುತ್ತದು ಬಿಡ್ಲಿ ಓಕೆ ಒಂದು ಓಕೆ ಅಂಚ ಸೊ ಆ ಟೈಪ್ ಪೂರ ಆವನಿತ್ತಂದು ಬಕ್ಕ ಎಂಚೆಲ್ಲ ಸರಿಯಾಂಡು ಎಂಚಿನಲ್ಲ ನಮ್ಮ ಹ್ಯಾಪಿನೆಸ್ ಯೂಟ್ಯೂಬ್ ತೂಪನಾಗ ನಮ್ಮ ಹ್ಯಾಪಿನೆಸ್ ತೂಪನ ಅಲ್ಪ ಬಿರುಕು ಬರ್ಪುಣೆ ಖಂಡಿತವಾಗಲ್ಲ ಸೊ ರೀಸೆಂಟ್ಲಿ ಆಯ್ನ ವಿಷಯ ಎಲ್ಲ ಅವೇ ಟೈಪ್ ಆತನು ಎತೋ ಜನಕ್ಕೆ ವಿಷಯ ಎಂಕುಲು ಇಂಚಪುರ ತಿರ್ಬುಜತ ಇಂಚಪುರ ಪತ್ತು ಜತ ಪಣ್ಣಾಗ ಎವಿಲೈ ಬನ್ನಾಗ ರಡ್ಡು ಜನತ ಬಾಂಧವೇಡು ಬಿರುಕು ಬುಡ್ಪುಣೆ ಅವು ಏರ್ನಾಡಲ್ಲ ಒಂಜಿ ಮುಖಾಂತರವಾದ ಬರ್ಪುಣೆ ಆ ಬಿರುಕು ಬುಡ್ಪುಣೆ ಬಕ್ಕೊಂಜಿ ರಡ್ಡನೇ ಪಂಡ ಯೂನಿವರ್ಸ್ ಟಾಕ್ಸಿಕ್ ಜನಕ್ಲಿಂದ ದೂರ ಮಂತರ್ಲ ಅಂತೆ ದೂರ ಮಂತ್ ಕೊರ್ಪುಂಡು ಆಂಡ ಪ್ಯೂರ್ ಸೋಲ್ ಆಂಡ ಪಿರ ರೀಕನೆಕ್ಟ್ ಮಂತ್ ಕೊರ್ಪುಂಡು ಓಕೆ ರಡ್ಡು ಟೈಪ್ದ ಯೂನಿವರ್ಸ್ ಹೆಲ್ಪ್ ಮನ್ಪುಂಡು ನಿಕ್ಲಿಗೆ ಟಾಕ್ಸಿಕ್ ಜನ ಆಂಡ ಅಲ್ಪರ್ದಿ ಕಟ್ ಆಫ್ ಮನ್ಪುಂಡು ನಿಕ್ಲೇನು ಆ ಒಂಜಿ ವ್ಯಕ್ತಿ ಹಿಡಿದು ಕಟ್ ಆಫ್ ಮನ್ಪುಂಡು ಸಪೋಸ್ ಪ್ಯೂರ್ ಸೋಲ್ ಇತ್ತು ನಾಡ ಪಿರ ರೀಪ್ಯಾಚ್ ಮನ್ಪುಂಡು ಓಕೆ ಸೊ ಎಂಕ್ ಎನ್ನ ಅಮ್ಮ ಒಂಜಿ ಎನ್ನ ಒಂಜಿ ಮಗಲ್ಲಕನೇ ಎಂಕ್ ಒಂಜಿ ಪ್ರೀತಿ ಕೊಡ್ತಿರು ಅರಿಗೆ ಯಾನ್ ಪಾತೇನಂತ ಮೂಜಿ ದಿನ ಬಡಿತ ಕುಲ್ಲು ಆಂಡ ಆರು ಅಂಚಿನ ಅಪ್ಪೆನೆ ಹತ್ತು ಅರ್ನ ಏತೋ ಯಾನ್ ಕಾಲ್ ಬ್ಲಾಕ್ ಮಂತ್ ದೀದಿತ್ತೇನು ಏತೋ ಒಂಜಿ ಪಾಪ ಒಂಜಿ ದಿನೊಟ್ಟು 300-400 ಕಾಲ್ ಮಂತ್ ದಿನೊಂಡು ಅಂಚಿನ ಎನ್ನ ಬ್ಯಾಂಗ್ಳೂರ್ದ ಅಮ್ಮ ಟಚ್ ಒಟ್ಟು ದೃಷ್ಟಿ ಬುರ ಅಂದೆ ಅಂಚ ದುಪ್ಪುನಾಗ ಸೊ ಆ ಟೈಪುಡು ಕಣ್ಣ ದೃಷ್ಟಿ ಉಪ್ಪುಂಡು ಸೊ ಇನಿ ಯಾನೊಂಜಿ ಫಸ್ಟ್ ಒಂಜಿ ನಿಕ್ಲೆಗೆ ಹೀಲಿಂಗ್ ಕೊಡ್ಕೊಪ್ಪೆ ಅವೇನೊಂಜಿ ಲೆಫ್ಟ್ ಪಾರ್ಟ್ದ ಬಾಡಿ ಒಲ್ಪಲ ಪಾಡಲಿ ಕೆಲದಕ್ಕೂ ಆಫೀಸ್ ಪೋನಾಗ ಕೈಟು ತೂಪೇರು ಮೇಡಮ್ ಪನ್ಪೇರು ಅಂಚಿನವಳು ಲೆಫ್ಟ್ ಪಾರ್ಟ್ದ ಬಾಡಿ ತೊಡೆಟ್ಲ ಪಾಡಲಿ ಓಕೆ ಫಸ್ಟ್ ಯಾನು ಎವಿಲೈಗೆ ಒಂಜಿ ಹೀಲಿಂಗ್ ಕೊಡ್ಕೊಪ್ಪೆ
69900 ಉಂದೇನು ಲೆಫ್ಟ್ ಪಾರ್ಟ್ದ ಬಾಡಿ ಒಲ್ಪಲ ಪಾಡ್ಲಿ ಬ್ಲೂ ಪೆನ್ನಡ್ ಬರೀಲಿ ಓಕೆ. ಅಂಚೆನೆ ಇತ್ತೆ ನಿಕ್ಲಿಗೆ ಎತೋ ಜನ ಬರ್ಬಾದಾರೆ ಮೋಹನ್ ಬರ್ಬದಾಡೆ ಮೊಲೆನ ಇತ್ತೆ ಮನ್ಕೊಡೆ ಪಣ್ಣದು ಎತೋ ಜನ ಬ್ಲ್ಯಾಕ್ ಮ್ಯಾಜಿಕ್ ಮತ್ತು ಓಲುಪ್ಪೇರು ಓಕೆ. ಅಂಚಿನಕ್ಲಿಗೆ ಉಂತ್ಲಿ ಆ ನಂಬರ್ಲ ಬರ್ತಾರೆ ಅಂಚಿನಕ್ಲಿಗೆ ದಾದ ಅನ್ಕೊಡು ಗೊತ್ತಲ್ಲ ಇಲ್ಲ ನಿಕ್ಲಿಗೆ ಸಪೋಸ್ ಏರ್ನಲ್ಲ ಮಿತ್ತು ಡೌಟ್ ಇತ್ತು ನಾಡ ಅಕ್ಲಿ ನೀ ಇಲ್ಲ ಬೊರ್ಲುಗೆ ಲೆಪ್ಪುಡು ಅದು ಬಂಜಿನ ಎಕ್ಕೆ ತಿನ್ಪಾಲೆ ಐಡ್ದಕ ನಿಕುಲು ಪ್ರತಿ ಸಲಲ್ಲ ನಿಕಲು ಏರಾಂಡಲ ಒಂಜಿ ಡೌಟ್ ಇತ್ತು ನಾನು ಇದು ಅಡ್ಡಿಟ್ಟು ಒಂಜಿ ಇಲ್ಲಿ ಒಂಜಿ ಏಲಕ್ಕಿದಿಲ್ಲ ಅಂಚನೆ ಒಂಜಿ ಪರ್ಸೆಂಟ್ಲ ದೀದು ಕೊಡ್ಲಿ ಖಂಡಿತವಾಗ್ಲ ರಿವರ್ಸ್ ಆಪುನು. ಐ ಆಮ್ ರಿಟರ್ನಿಂಗ್ ಟು ದ ಸೆಂಡರ್ ಅನ್ನು ಪಣ್ಣಾಂಡು ಪ್ರತಿದಿನ ಐ ಆಮ್ ರಿಟರ್ನಿಂಗ್ ಟು ದ ಸೆಂಡರ್ ಅನ್ನು ಪಣ್ಣಾಂಡು ಆ ಒಂಜಿ ಬ್ಲ್ಯಾಕ್ ಮ್ಯಾಜಿಕ್ ಏರ್ ಮಂತದಿರ ಅಕ್ಲಿಗೆ ಅಂಚನೆ ಆ ಒಂಜಿ ಪಣ್ಣದು ಆ ಒಂಜಿ ನಂಬರ್ನ ಕೈಟ್ ಪಾಡ್ಲಿ ಲೆಫ್ಟ್ ಪಾರ್ಟ್ ದ ಬಾಡಿಡು 61988 ಒಂದು ಬ್ಲ್ಯಾಕ್ ಮ್ಯಾಜಿಕ್ ರಿಮೂವ್ ದ ಹೀಲಿಂಗ್ ಕೋಡ್ ಓಕೆ. ಸೊ ಯಾನ್ ಮಾತಿರಗ್ಲು ಒಂಜೆ ಪನ್ಪಿನಿ ಏರಗ್ಲ ಮಿತ್ತು ದ್ವೇಷ ಇತ್ತು ನಾಡ ಒಂಜಿ ನೆರ್ಗ್ಲಿ ನಾಲ್ ದೀಲಿ ಆಂಡ ಒಂಜಿ ರಿವೆಂಜ್ ದೆಪ್ಪೆರೆ ಪೋಚಿ ಅತ್ತೆ ನಾನು ಒಂಜಿ ಮಾಟ ಮಂತ್ರ ಮನ್ಪೆರೆ ಪೋಚಿ ದಯಗಂದು ಪನ್ನಗ ನಮ್ಮ ಭೂಮಿಗೆ ಬತ್ತಿವಾಗ ಎಡ್ಡೆ ಮಂತದೇ ಪೋಕ ಹಾಳು ಮಂತದ ಪೋಪಿನ ಬೊಡ್ಚಿ ದಯಪಣ್ಣ ಪಗಿಮೆ ನೀರ್ನಲ್ಲ ಕಣ್ಣಿಡು ನೀರು ಬರೋಡು ಎಂಕುಲು ಇಂಚ ಮಂತನಲ್ಲ ಮೇರು ಎಂಕ್ಲೆಗ್ ನನ್ನಲ್ಲ ಎಡ್ಡೆ ಮಂತೊಂದುಲ್ಲೆ ರತ ಎಡ್ಡೆನೆ ಬೈಕೊರೆತ ಅಂದ ಆ ಟೈಪ್ ಅಕ್ಲೆಗ್ ಉಂದವಡು ಶತ್ರು ನಕ್ಲು ಇತ್ತನಲ್ಗೆ ಶತ್ರು ನಕ್ಲು ಪಿರ ರೀಪೇಚಾದು ಎಂಕ ಆರು ಎಡ್ಡೆನೆ ಯಾನ್ ಇಂಚ ಮಂತನಲ್ಲ ತಪ್ಪು ಮಂತನಲ್ಲ ಆರು ಎಂಕ ಕ್ಷಮೆ ಕೊಡ್ದು ಇಂಚ ಈ ಒಂಜಿ ಭಾವನೆ ಉಂಡತಾ ಪನ್ಪಿನ ಅಕ್ಲ ಒಂಜಿ ಮನಸ್ಸಿಡು ಬರೋಡು ಆ ಟೈಪ್ ಉಡುಪುಲೆ ರಿವೆಂಜ್ ಏರಿಗ್ಲ ಮನ್ಪೆರೆ ಪೂಚಿ ನಿಕುಲು ಮಂತ್ರ ಮಾಟ ಮಂತ್ರ ಮಂತುದು ಬ್ಲ್ಯಾಕ್ ಮ್ಯಾಜಿಕ್ ಮಂತುದು ಬರ್ಬದವಡು ಅಂಚೋಡು ಇಂಚೋಡು ಒಂದು ಪನ್ನಗೊಂಡತ ಆ ಬ್ಯಾಡ್ ಎನರ್ಜಿ ಉನ್ನತ ನಿಕ್ಕುಲೆ ಅಬ್ಸಾರ್ಬ್ ಮನ್ಪರು ಓಕೆ. ಸೊ ನಿಕ್ಲೆಗ್ಲ ಈಮೆಟ್ ಅಕ್ಲೆಗೆ ಎಂತು ಮನ್ಪರೆ ನಿಕ್ಲ ಈಮೆಟ್ ಕಂತೊಂದು ಬರ್ಪರು. ಸೊ ಮಾತೆರೆಗ್ಲ ಎಡ್ಡೆ ಮನ್ಪೆರೆ ತೂಲೆತ್ತಾನೆ ಹಾಳು ಮನ್ಪೆರೆ ಪೂಚಿ ಆ ಪೂಜೆ ರಡ್ಡು ನೆಡ್ದು ಬಿಡ್ಲಿ ಬಕ್ಕೊಂಜಿ ಸ್ಯಾಡ್ನೆಸ್ ಇಗ್ಲ ಪನ್ಪೇನೆ ಈಗ ತೋ ಜನಕ್ಕೆ ಮಸ್ತ್ ಡಿಪ್ರೆಷನ್ ಉಪ್ಪೇರು ಮಸ್ತ್ ಆಂಗ್ಸೈಟಿ ಮಸ್ತ್ ವಿಷಯ ಎಂಕ್ ಬುಲ್ಪೆರೆ ಬರ್ಪಿನಿ ಮೇಡಮ್ ಎಂಕ್ ಅಂಚಾಪು ಇಂಚ ಬೆಸ್ಟ್ ಮೆಥಡ್ ಪಂಡ ನಿಕುಲು ಶವರ್ ದಡಿಗೆ ಪೋಲೆ ಬಾತ್ರೂಮ್ ಪೋಲೆ ಶವರ್ ದಡಿಗೆ ಶವರ್ ಫುಲ್ಲು ನೀರು ಬಿಡ್ಲೆ ನಿಕ್ಲಿಗೆ ಏತು ತೀರುನು ಆತು ಒಂಜಿ ಬುಲಿಪುಲಿ ಒಂದೊಂಜಿ ವಾಟರ್ ಥೆರಪಿ ಓಕೆ. ನಿಕ್ಲಿಗೆ ಏತು ತೀರುನು ಆತು ಬುಲಿಪುಲಿ ಮನಸ್ಸು ಹಗೂರಾಪುಂಡು ಐಡ್ ಪಾಪ ಎತೋ ಜನದ ಬ್ರೇಕಪ್ ಅನ್ನ ಒಂಜಿ ಮಸ್ತ್ ಏಡಲ್ಲ ಪನಿಯರ್ಲತ್ತು ನಿಂಗೆರ್ಲತ್ತು ಇಲ್ಲದಕ್ಲ ಪನಿಯರ್ಲತ್ತು ಫ್ರೆಂಡ್ಸ್ನಕ್ಲ ಪನಿಯರ್ಲತ್ತು ನಿಂಗೋನು ಪೇರು ಗುಡ್ಡ ನಾವು ನಕ್ಲಿ ಗುಲ್ಲೈಡ್ ಓಕೆ. ಸೊ ಅಂಚಿನಕ್ಲು ಒಂಜಿ ವಾಟರ್ ಥೆರಪಿ ಮನ್ಪುಲಿ ಅಲ್ಪ ಶವರ್ ಬಾತ್ ಪಾಡ್ಲಿ ಮಸ್ತ್ ಪಂಡ ಮಸ್ತ್ ಬುಲಿಪುಲಿ ಏತ್ತು ತೀರು ನಾತು ಬುಲಿಪುಲಿ ನಿಕ್ಲು ಐಡ್ದಕ್ಕ ಪಿದೈ ಬನ್ನಗ ನಿಕ್ಲ ಕಂಪ್ಲೀಟ್ ಆದ ಮೈಂಡ್ ರಿಲ್ಯಾಕ್ಸ್ ಆದಪ್ಪಡು ಮೈಂಡ್ ಫ್ರೀ ಆದಪ್ಪಡು ಅಪ್ಪಗ ನಿಕ್ಲು ಒಂಥರ ಐಡ್ದಕ್ಕ ನಿಕ್ಲಿಗೆ ಪಾಸಿಟಿವ್ ಎನರ್ಜಿ ಬರ ಸ್ಟಾರ್ಟ್ ಆಪುನು ಇಜು ನನ್ನ ನಿಕ್ಲು ಆ ಒಂಜಿ ಒಂದೇನು ಬ್ಲಾಕೇಜ್ ಅಲ್ಪನೇ ದಿತ್ತು ನಾನು ನನಗೆ ದುಂಬುಗ್ಲ ಬರ್ಪುನಂಚಿನ ಎಡ್ಡೆ ಘಟನೆಲ್ಲ ಆಪುಜಿ ಓಕೆ. ಸೊ ಬ್ಲಾಕೇಜ್ ಮೇಯ್ನ್ ದಿತ್ತು ನಾನು ಖಂಡಿತವಾಗ್ಲ ನಿಕ್ಲಿಗೆ ರಿಸಲ್ಟ್ ಬಕ್ಕ ಪಾಸಿಟಿವ್ ಅದು ಬರ ಸ್ಟಾರ್ಟ್ ಆಪುನು ಇತ್ತೆ ಅನ್ನ ಪನ್ಪೆನ್ ಎವಿಲೈ ಎನರ್ಜಿ ರಿಮೂವ್ ಮನ್ಪುನಂಜಿ ಮೆಥಡ್ ನಿಕುಲುಂಡತ ಒಂಜಿ ಗ್ಲಾಸ್ದ ಬೌಲುಡು ರಾಕ್ ಸಾಲ್ಟ್ ಕಲ್ಲುಪ್ಪೆ ಅವಡು ಕಲ್ಲುಪ್ಪುನು ಒಂಜಿ ಬೌಲುಡು ಫುಲ್ಲು ಅಲ್ಪ ಪಾಡ್ದು ಬಾತ್ರೂಮ್ಡು ದೀದು ಬುಡ್ಲಿ ಓಕೆ. ಬಾತ್ರೂಮ್ದ ಕಾರ್ನಡ್ ದೀದು ಬುಡ್ಲಿ ಅತ್ತನಾಡ ಏರ್ಲ ತೂವೊಂದಿನ ಜಾಗಿಡು ಒಂಜಿ ರಾಕ್ ಸಾಲ್ಟನ್ನು ಪಾಡ್ದು ಬುಡ್ಲಿ ಗ್ಲಾಸ್ದ ಬೌಲುಡು ಪಾಡ್ದು ಬುಡ್ಲಿ ಐದಕ 15 ದಿನ ಬಕ್ಕ ನಿನ್ನ ತೆತ್ತದು ದಕ್ಕಲೆ ಕೂಡ ರೀಫ್ರೆಶ್ ಮಂತದು ಅಲ್ಪನೆ ಅವೇ ಜಾಗಿಡು ದೀದು ಬುಡ್ಲಿ ಒಂದೇಟು ದಾದಾಪುನೊಂದು ಪನ್ನಗ ನಿಕ್ಲಿಗೆ ದಾದಾಂಡಲ ಏರ್ನಾಂಡಲ ಒಂಜಿ ಬ್ಯಾಡ್ ಎನರ್ಜಿ ಕೊರ್ದಿತ್ತು ನಾಡ ನೆಗೆಟಿವ್ ಎನರ್ಜಿ ಕೊರ್ದಿತ್ತು ನಾಡ ಖಂಡಿತವಾಗಲ್ಲ ಈ ಒಂಜಿ ಬ್ಯಾಡ್ ಎನರ್ಜಿ ಪೋಪುಡು ಐದಕ ರಿಸಲ್ಟ್ ಬರ್ಪುನ ಅಂಚೆನ ಚೇಂಜಸ್ ತುಳಿ ಅಂಚೆನೆ ಅನ್ನು ಲಾಸ್ಟ್ ಟೈಮ್ ಒಂಜಿ ಪಂದಿತ್ತೇನು ಕಾಂಡದ ಪೊರ್ತು ನಿಕುಲು ರಟ್ಟು ಕೈಕ್ಲ ಸಾಲ್ಟ್ ಪಾಡ್ದು ರಿಮೂವಿಂಗ್ ನೆಗೆಟಿವ್ ಎನರ್ಜಿ ಫ್ರಮ್ ಮೈ ಹೌಸ್ ಐ ಆಮ್ ರಿಮೂವಿಂಗ್ ನೆಗೆಟಿವ್ ಎನರ್ಜಿ ಫ್ರಮ್ ಮೈ ಲೈಫ್ ಪಂಡದು ಇಂಚ ಕೈಕ್ ಸಾಲ್ಟ್ ಪಾಡುನು ಇಂಚ ಇಂಚ ಕೈಕ್ ದೆಕ್ಕುನು ಕನ್ನಡಡು ನನ್ನ ಜೀವನದಲ್ಲಿ ನಕಾರಾತ್ಮಕ ಶಕ್ತಿಯನ್ನು ನಾನು ಹೊರಗೆ ಹಾಕ್ತಾ ಇದ್ದೇನೆ ಪಂಡದು ಇಂಚ ಕೈಕ್ ಸಾಲ್ಟ್ ಪಾಡ್ದು ಫ್ಲಶ್ ಮಾಡ್ದು ಕೈನ ದೆಕ್ಕುನು ಏಪ ಕಾಂಡೆ ಅಂಚಿನ ರಾತ್ರಿಗೆ ಕೈಕ್ ಒಂಜಿ ಸ್ಪೂನ್ ಉಡು ಸಕ್ಕರೆ ಪಾಡ್ದು ಐ ಆಮ್ ರಿಸೀವಿಂಗ್ ಲಾಟ್ಸ್ ಆಫ್ ಪ್ರಾಸ್ಪರಿಟಿ ಇನ್ ಮೈ ಲೈಫ್ ಐ ಆಮ್ ರಿಸೀವಿಂಗ್ ಲಾಟ್ಸ್ ಆಫ್ ಅಬಂಡೆನ್ಸ್ ಇನ್ ಮೈ ಲೈಫ್ ಪಂಡದು ಕೈಗೆ ಸಕ್ಕರೆ ಪಾಡ್ದು ಕೈದಿ ಇಂಚದೆ ಕೊಡು ಓಕೆ. ಕನ್ನಡ ನಾನು ಸಕಾರಾತ್ಮಕ ಶಕ್ತಿಯನ್ನು ಆಹ್ವಾನ ಮಾಡುತ್ತಿದ್ದೇನೆ ನನ್ನ ಮನೆ ಆರ್ಥಿಕವಾಗಿ ಸುಧಾರಣೆ ಆಗಿದೆ ಅಂಚಪುರ ಪನ್ಪಿನ ಓಕೆ. ಸೊ ಆ ಟೈಪುಡು ಪನ್ಲೆ ಡೈಲಿ ಬಕ್ಕ ಇತ್ತೆ ಉನ್ನಾಣತ ರಾಕ್ ಸಾಲ್ಟ್ ದಾಣತ ಐಡ್ದಕ್ಕ ಒಂಜಿ ಗ್ಲಾಸ್ಡ್ ಒಂಜಿ ಕ್ಯಾಲೆಂಡರ್ ಒಂಜಿ ಟಿಕ್ ಮಂತದಿಲೆ ವಾದಿನ ನಿಕುಲು ದೀಯರ್ ಪಂಡದು ಒಂಜಿ ಗ್ಲಾಸ್ ವಾಟರ್ಡು ನೀರು ಪಾಡ್ದು ಉಂದೆಟ್ಟು ನಿಂಬು ಪಾಡ್ಲಿ ಓಕೆ. ಲೆಮನ್ ಪಾಡ್ದು ಸಪೋಸ್ ಅವು ಮುರ್ಕುದು ಇತ್ತು ನಾಡ ನೆಗೆಟಿವ್ ಎನರ್ಜಿ ಉಂಡುಂದರ್ಥ ಮಸ್ತ್ ಸ್ಟ್ರಾಂಗ್ ಅದು ಉಂಡುಂದರ್ಥ ಸಪೋಸ್ ತೇಲೊಂದು ಇತ್ತು ನಾಡ ಮಲ್ಲೆಜಿ ಲೀವ್ ಇಟ್ಟು ಅಲ್ಪ ನೀ ದೀದು ಬಿಡ್ಲಿ 15 days ಬರೋ ಒಂದು ಮಂತ್ ನಾಂಡು ಓಕೆ.
ಐಡ್ದಕ್ಕ ಸಪೋಸ್ ಮುರ್ಕುಂಡಾಂಡ ದಾದ ಮನ್ಪೊಡು ಪಂಡದು ಮುರ್ಕುಂಡಾಂಡ ಸೇಜ್ ಲೀವ್ಸ್ ತಿಕ್ಕೊಂಡು ಓಕೆ ಸೇಜ್ ಲೀವ್ಸ್ ನೆಟ್ ಮನ್ಪೆರ ಹಾಪಿದೆ ಯಾಕಂದ್ರೆ ಪನ್ನಗ ಐತ ಒಂದು ಕಾಪಿ ರೈಟ್ ಬರ್ತದೆ ಇದಕ್ಕೋಸ್ಕರ. ಸೊ ಆ ಒಂಜಿ ಉದ್ದೇನು ನಿಕ್ಲೆ ಆನ್ಲೈನ್ಲ ಪರ್ಚೇಸ್ ಮನ್ಪೊಲಿ ಅವೇನು ಪೂರ ಇಡೀ ಇಲ್ಲಾಗ ಒಂಜಿ ಒಂದು ಹಾಕೋದು ಬಲ್ಲೆ ಬ್ಯಾಡ್ ಎನರ್ಜಿ ಇತ್ತಿನ ಪೂರ ಪೋಪುಂಡು ಓಕೆ ಅಂಚೆ ಮಂತೊಂದು ಬಲ್ಲೆ ಅವ್ವಾಂಡ 15 ದಿನಕ್ಕೊರ ನೀರು ಚೇಂಜ್ ಮಂತೊಂದು ಉಪ್ಪುಲೆ ಲಿಂಬೆ ಪುಳಿತ ಓಕೆ. ಐಡ್ದಕ್ಕ ಐತೆ ತೂಲೆ ಮೂಲೊಂಜಿ ಡಿಸ್ಪ್ಲೇಡ್ ಒಂಜಿ ಯಾನೊಂಜಿ ಇಮೇಜ್ ಕೊಪ್ಪೆ ಉಂದೆಟ್ಟು ಹೀಲಿಂಗ್ ಕೋಡ್ ಉಂಡು ಎವಿಲ ರಿಮೂವ್ ದ ಹೀಲಿಂಗ್ ಕೋಡ್ ಉಂಡು. ಉಂದೇನು ನಿಕ್ಲ ಮುಖ್ಯ ದ್ವಾರದಲ್ಪ ಎಂಟ್ರೆನ್ಸ್ಡ್ ಪಾಡ್ದು ಬುಡ್ಲೆ ಏರ್ನಾಡಲೊಂಜಿ ಇತ್ತೆ ನಿಕ್ಲು ಫಾರ್ ಎಕ್ಸಾಂಪಲ್ ಇತ್ತೆ ಒಂಜಿ ಎಡ್ಡೆ ಒಂಜಿ ಗ್ರೋತ್ ಆವನುಲ್ಲರ್ ಮಾತ್ರ ಅತ್ತ ನಾಡ ನಿಕ್ಲು ಒಂಜಿ ಹೊಸ ತಿಲ್ಲದೆ ಇದ್ದಾರೆ ಐಡ ಹೊಸ ತಿಲ್ಲದೆ ಇರ್ತದ ಇವಾಗ ಹುಷಾರಿ ಜನ ಬೂರೆಲ್ಲ ಚಾನ್ಸ್ ಉಂಡು ಪಂಡ ಎಷ್ಟೋ ಜನ ಶ್ಯಾಮ್ ನಿಕ್ಲು ಸಾಲ ಮುಲ್ಲಡ ಮಂತ್ ದುಪ್ಪರ ಅವು ಅಕ್ಲೇ ಗೊತ್ತಾಪುಣ ಇಜ್ಜಿ. ಸೊ ಅಕ್ಲು ಬತ್ತಿನಕ್ಲ ಪೂರ ನೆಗೆಟಿವ್ ಎನರ್ಜಿ ಈರ್ಷ್ಯಾಡು ಜಲಸಿರಿ ಪೂರ ಮಂತೊಂದು ಇತ್ತು ನಾಡ ನಿಕ್ಲೆಗೆ ಎಫೆಕ್ಟ್ ಪೂರನು ನಿಕ್ಲ ಇಲ್ಲದ ಫ್ಯಾಮಿಲಿ ಮೆಂಬರ್ ನಕ್ಲು ಲಡ ಆಪಿನಿ ಕೋಪ ಆಪಿನಿ ಹುಷಾರಿ ಜನ ಪೂರ ನಿಂಚ ಪೂರ ಹಾಕೊಂಡು. ಸೊ ಆ ಒಂಜಿ ಎವಿಲೈ ಒಂದು ಎನರ್ಜಿ ಉಲಾಯ್ ಪೊಗ್ಗನಿಲಕ ನಿಕ್ಲೆ ಈ ಒಂಜಿ ಡಿಸ್ಪ್ಲೇ ಅನ್ನೋ ಒಂದು ಪಾಡ್ದೆತ ಉಂದೇನು ಒಂಜಿ ಪ್ರಿಂಟ್ಔಟ್ ದೆಪ್ಪುಲೆ ಸೈಬರ್ಗೆ ಪೋದು ಪ್ರಿಂಟ್ಔಟ್ ದೆತ್ತದ ಆ ಒಂಜಿ ಕಟ್ಔಟನು ಅಲ್ಪ ಒಂಜಿ ಮೇನ್ ಎಂಟ್ರೆನ್ಸ್ ಉಂಡತ ಮುಖ್ಯ ದ್ವಾರ ಉಂಡತ ಅಲ್ಪ ಪಾಡ್ದು ಬಿಡ್ಲಿ ದಾಲ ನಿಕ್ಲೆಗೆ ಎಫೆಕ್ಟ್ ಆಪುಜಿ ಓಕೆ. ಸೊ ಮಾತೆರೆಗ್ಲ ಎಡ್ಡೆ ಅವಡು ಪಂಡದು ಎನ್ನಲ್ಲ ಒಂಜಿ ಆಸೆ ಅಂಚ ಈತೆ ಒಂಜಿ ನನ್ನ ನೆಕ್ಸ್ಟ್ ವೀಕ್ಡ್ ಒಂಜಿ ಬೇತೆದಾದ ಒಂಜಿ ಬರು ಮಸ್ತ್ ಜನ ಎನ್ನ ಒಂಜಿ ಸ್ಕಿನ್ ರೊಟೀನ್ ಹೇರ್ದ ಪೂರ ಕೇನೊಂದುಲ್ಲೆರ್. ಸೊ ಅವಲ ಒಂಜಿ ಬರು ಪೂರ್ನ ಎಷ್ಟೋ ಜನಕ್ಕೆ ಒಂಜಿ ಹೆಲ್ಪ್ ಆದುಪ್ಪುಂದು ಎನ್ವೇನು ಉಂದಿನ ಮನ್ಪುಲೆ ಬೊಕ ರಡ್ಡನೆ ಪಂಡ ಏರ್ಲ ಒಂಜಿ ಬ್ಲ್ಯಾಕ್ದ ಒಂಜಿ ಕಪ್ಪು ನೂಲು ಉಂಡತ ಕಪ್ಪು ನೂಲುನು ಕಾರ್ಗೆ ಪಾಡೊಚ್ಚಿ ಓಕೆ. ಕಾರ್ಡ್ ಬ್ಲ್ಯಾಕ್ ನೂಲು ಪಾಡು ನಾಡ ನಿಕುಲು ಆ ಒಂಜಿ ಶನೀಶ್ವರನ ನಿಕುಲು ಅಟ್ರಾಕ್ಟ್ ಮಂತೊಂದು ಉಲ್ಲರ್ ಪಂಡದ ಅರ್ಥ. ಎಷ್ಟೋ ಜನ ಇತ್ತೆ ಬಾಂಬೆ ಪೂರ ಒಂಜಿ ಸ್ಟೈಲ್ ಉಂಡು ಬ್ಲ್ಯಾಕ್ ದಾಗನ ಕಾರ್ಗೆ ಪಾಡುನ ಕಣ್ಣ ದೃಷ್ಟಿಗೆ ಮಾಡೋದು ಆ್ಯಕ್ಚುಲಿ ನಿಕುಲು ಅವು ಪಾಡು ನಾಡ ನಿಕುಲು ಬಕಲಾತ ಅಟ್ರಾಕ್ಟ್ ಮಂತೊಂದುಲ್ಲರನ್ನ ಅರ್ಥ. ಎಷ್ಟೋ ಜನಕ್ಕೆ ಐಟು ಆದಲುಪ್ಪು ಇನ್ಸಿಡೆಂಟ್ ಆದಲುಪ್ಪು ಕಪ್ಪು ಪಾಡನ ಕಪ್ಪು ಕೈಕ್ಲ ಪಾಡ್ರ ಬಲ್ಲಿ ಕಾರಗ್ಲ ಪಾಡ್ರ ಬಲ್ಲಿ ಕಪ್ಪು ಯೂಸ್ ಮನ್ಪೊಚ್ಚಿ ನಿಕುಲು ತೀರು ನಾಡ ಮೆರೂನ್ ಕಲರ್ ಆರೆಂಜ್ ಕಲರ್ ಇಂಚಿನ ಯೂಸ್ ಮನ್ಪುಲೆ ಓಕೆ. ಸೊ ಅಂಚ ಪ್ರತಿ ಒಂಜಿ ದಾಗಡ್ಲ ಅಂಚಂಚಿನ ಅರ್ಥಪ್ಪುಲು ಎವಿಲೈದ ಒಂದು ತಿಕ್ಕೊಂಡು ನಿಕ್ಲೆ ಬಡಿತೀನಿ ನಾನು ಎವಿಲೈದ ಬಡಿತೀನಿ ನಾನು ನಿಕ್ಲೆ ಕೈಕ್ ಪಾಡೋಲಿ ಓಕೆ. ಆಂಡ ಕಾರ್ ಒಂಜಿ ತತ್ತುದಿಲ್ಲ ಪಾಡೋಚ್ಚಿ ಮಸ್ತ್ ನಿಕುಲು ಅವೇನು ನೆಗೆಟಿವ್ ಎನರ್ಜಿನೇ ಆಹ್ವಾನ ಮನ್ಪರು ಬಕ ಪೂರ ಮುಟ್ಟಿನ ಪತ್ತಿನ ಪೂರ ಸೋಲು ಅವನು ಪೋಪುನು. ಎಷ್ಟೋ ಜನ ಫ್ಯಾಷನ್ ಲೆಫ್ಟ್ ಕಾರ್ಗೆ ಪೂರ ಕಪ್ಪದ ನೂಲು ಪಾಡ್ಬೇರು ನೂಲು ಪಾಡೊಚ್ಚಿ ಬಕಲಾತು ನೆಗೆಟಿವ್ ಎನರ್ಜಿನೇ ನಿಕ್ಲು ರಿಸೀವ್ ಮಂತಿಲ್ಲ ಕಾಪುನು ಓಕೆ. ಸೊ ವಿಡಿಯೋ ಇಡಿಗೆ ಎಂಡ್ ಮಂತಂದಿಲ್ಲ. ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದರ್ತುಲೆ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚನೆ ನಿಕ್ಲ ಮಾತೆಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.